ಬಂಗಾಡಿಯೇ ಪುರ್ಲುಡು ಶೃಂಗಾರಾತುಂಡು ಅನ್ನಂದು ಮಾಂತೆರ್ಲ ಅಂಚಿ ಬಸದಿದಂಚಿ ಪೋವಂದುಲ್ಲೇರು ಹಾ. ವಿಷಯ ನಿಕ್ಕಲ ಅರ್ಥ ಆತುಂಡತ್ತ ಬಾರಿ ಮಲ್ಲ ನೋಂಪಿ ಮಲ್ಪುನ ಆಲೋಚನೆ ಉಲ್ಲಾರು ಯಜಮಾನ್ರಿ ಯಜಮಾನ್ರು ಮಲ್ಪುನ ನೋಂಪಿ ಬೊಡೆದಿ ಗೊತ್ತಿದ್ದು ನನ್ನ ಇಂಚ ಅನಂತ ನೋಂಪಿ ಅಂದಪ್ಪ ಬಾರಿ ವಿಶೇಷವಾಯಿನ ಲೆತ್ತೊಂದುಲ್ಲೇರು ಇಂದ್ರೇರು ಸಮಯ ಆತುಂಡು ಬಂಡದು ಒರ್ತು ಕಡೆ ಸುಣ್ಣದ ಮಾಡೋದಿಲ್ಲ ಯಾನು ಏತು ಒರ್ತುಗ ಐತಾದ ಉಂಟು ಬಿದಾಡುಗ ಬಿದಾಡುಗ ಇಲ್ಲೇನೆ ಕಾಪು ಏತ್ ಗೊತ್ತಾಂಡು ಅಮಸರ ಅಮಸರ ತಡಾಂಡಲ ಬೇಗ ಬರ್ತತ್ತ ಅಡ್ಡ ಬರುದು ಆಗ ಪೂಜೆಗೆ ಮಾತ್ರ ತಯಾರಿ ಮಲ್ತದ ಸರಿ, ಸರಿ. ಇಂಚನೆ ಕುಳ್ಳು ನತ್ತಿ ಹಾ, ಬೊಕ್ಕ. ನಿಕ್ಲು ಮೀದ್ ಬಲಿ ಸುರುಟು ಪೋದು. ದಾದ ಸ್ವಾಮಿ ಹಾ. ನೀ ಒಂದೇ ರಂಡ ಬಸದಿ ಬರ್ತೀರ ಅಂದೆ ಬಸದಿ ಬಂದಾಗ ಮೀ ಅಂದೆ ಬರ್ಪೆ ನಿಕ್ಲು ಬಣ್ಣಗ ಮೀದ್ ಬರ್ತಾರ ಅಂತ ಕೇಳಿ ನತ್ಯ ಹಾ. ಇತ್ತಂಜಿ ತಾರ ಇತ್ತಿಲ್ಲ ಹಣ್ಣು ಕಾಯಿ ಮಲ್ಪನ ಗೊರ ನೀರು ಮುರ್ಕದಿದೆ ಪೊದಾಯು ಹಾ. ಕ್ರಮ ಕ್ರಮ, ಆ, ಮುಪ್ಪದ ಒಂಜಿ ಕ್ರಮ ಉಂಟು ಮೀದ್ ಬಲಿ ಪೋದು ಅಪ್ಪಗಂಡ ಏರ್ ಬೋಪುನಿ ಅವು ಈರೆ ಬೋಪು. ಸಂಗತಿ ಯಾರೇ ಬೋಪೆ ಅಂದೆ ಈ ಒಂಜೆ ನಕಲು ಮೀಯರೆ ಬೊಪ್ಪುನ ಮುಳ್ಳುದ ಗಟ್ಟ ಸ್ವಾಮಿ ದಾದವು ದಾದವು ಪಂಡ ಒಂಜೆ ನಕಲು ಮೀಯರೆ ಬೊಪ್ಪುನ ಮುಳ್ಳುದ ಗಟ್ಟ ನೀರು ಬೊಪ್ಪುನ ನಿಧಾನಂದತ್ತ ಮೂಲೆ ಏತು ಬೇಗ ಬರ್ಪೆ. ಮತ್ತೆ ವ್ಯವಸ್ಥೆ ಮಾತ ಮಲ್ತದೆ ಪುರ್ಲುಡು ಯಾವಡು ಹಾ. ವೈಕಲ ಕೊರತೆ ಇರಬಲ್ಲಿ ಹೌದು, ಹೌದು. ಕೆಲವೊಂದು ಮತ್ತೆ ಲೆಕ್ಕಾಚಾರ ಬಾಕಿ ನಾವು ಬುಕ್ಕ ಬಂತು ಇಂಥ ಮಟ್ಟಿಗೆ ಲೆಕ್ಕಡದು ಬೇಗನೆ ವಯಸ್ಸೆ ಬಾರಿ ಬೇಗ ಬರ್ತೀರಿ ನೀವು. ಕ್ರಮ ಮುರ್ಕದು ಬತ್ತ ನಾನು ನೀವು ಎಕಡ ಯಾ. ನೀರ್ ನೀರ್ ಇರ್ಬೋದು. ಈರ್ಲಂಚನೆ ಬೇಗ ಬನ್ನಿ ಇಂದ್ರೇರೆ ಒಂಜಿ ಪೊರ್ಲುಡೆ ಕ್ರಮ ಒತ್ತಾದು ಏತು ಬೇಗ ಹಾಕೊಂಡು ಆತ ಬೇಗಡು ಮುಗಿಪು ಅಂದ್ ಇತ್ತೆ ಆರು ಮೀನು ಒಟ್ಟಲೆ ಬೇರೆ- ಬೇಗಡು ಮುಗಿಪು ನನ್ನ ಜೊತೆ ಕ್ರಮ ಒತ್ತಾದು ಮುಗಿಪು ಆರೆ ಮೀದು ಬತ್ತಿನಟ್ಟ ನಮ್ಮ ಕಾಪನು ಕೊಡ್ಚಿ ರಡ್ಡು ಮನೆ ದೀತಿಂಡು ಬಲತ್ತ ಮೇಟ್ ಒಂಜಿ ಮನೆ ದತ್ತ ಮೇಟ್ ಒಂಜಿ ಮನೆ ತೋಜುಂಡತಿ ಅಂದ್ ಬಲತ್ತ ಮೇಟ್ ಅವು ಸೂರ್ಯ ರೇಖೆದ ಮನೆ ಹಾ. ದತ್ತ ಮೇಟ್ ಚಂದ್ರ ರೇಖೆದ ಮನೆ ಇತ್ತೆ ಯಾನ್ ಒಲ್ಕುಲ್ಲು ಇರು ದತ್ತ ಮೇಟ್ ಚಂದ್ರ ರೇಖೆದ ಮನೆ ಇಟ್ಟು ಕುಳ್ಳು ಯಾರು ಬರ್ತದೆ ಅಲ್ಪ ಕುಳ್ಳು ಬಲತ್ತ ಮೇಟ್ ರಾಧಸ್ವಾಮಿ ತನ್ನಯ ಹೀನಿಸುವ ಯೋಜನೆಯೇ ಹೀನಿಸುವ ಯೋಜನೆಯೇ ಬಿಡಿ ಬಿಡಿ ಇನಿಯ ಗೆಳವಂಕ ಬಲದುಳು ರಾಣಿಗೆನಲು ಏನಿದೆನೋ ಪ್ರಾಣಿ ಹಿರಿಯಾರಿ ಅನುಭವಿಸ್ತಾ ಇಂದ್ರೆ ನೀರಿ ಇನಿಕೊಡದ ರತ್ತಿ ಏನು ಮದಿನಾದಿ ಬಂಗಾಡಿದ ಅರಮನೆಗೆ ಬರುಡು ತುಂಬಿ ಮುಲ್ಪದ ಬಸದಿದ ಇಂದ್ರೆ ನೀರಿ ಸ್ವಾಮಿ ಈರ್ನ ಬಗ್ಗೆ ಪೂಜ್ಯ ಭಾವನೆ ಉಂಡು ಹಾ. ತುಯ್ಯರ ಒಂದು ಜೋಕಲಾಟಿಗೆ ಲೆಕ್ಕಡ್ದು ಉಂಡಲ್ಲ ಬಾರಿ ಪ್ರಾಯದಾರಿ ಅಂದಪ್ಪ ಅಂಚ ಆಯ್ನರ್ದವರು ಈರ್ನ ಪ್ರಾಯ ಜ್ಞಾನ ತರದಗ್ಗವೇ ಬೆರಿ ಬಗ್ಗವೇ ನಮ್ಮ ನೂತರ್ಸ ಕರೆಂಡಲ್ಲಿ ಇಂಚನೆ ಅವು ಆವಡು ಉಪ್ಪಡು ದೇವರ ಅವೇ ನಮ್ಮ ನೀರಿಗೆ ಕೊರಡ ಆಯುಷ್ಯ ಅಂಡ ಇತ್ತೆ ಈರು ಪಣ್ಣಿನ ಪಾತಿರನ್ನ ಕೇನ್ನಗ ದಾದ ಸ್ವಾಮಿ ದಾದಾ ಯಾರು ದತ್ತ ದಿಕ್ಕಡ ಅಂದೆ ಬೊಡೆಜಿಂದ ಮಣ್ಣು ದತ್ತ ದಿಕ್ಕಡೆ ಕುಲ್ಲು ನಾಲುಂದು ಪುರಾಣ ಪಣ್ತಿರು ವಾಮಾಂಗಿ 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 ಉಂಡ ದತ್ತ ದಿಕ್ಕಡೆ ಕುಲ್ಲು ನಾಲುಂದು ಅಂದೆ. ಇಂದು ಪೊಣ್ಣಾದ ಪುಟ್ಟಿನೆಕ್ಕಿ ಬೊಡೆದಿ ಆಯ್ನೆಕ್ಕಿ ಎಂಗ್ಲಿ ಕೊರ್ಪುನ ಶಾಪನ ಇಂದು ದಾನೆ ದತ್ತ ದಿಕ್ಕಡೆ ಕುಲ್ಲುಡು ಬಲತ ದಿಕ್ಕಡೆ ದಾಯ ಕುಲ್ಲೇರ ಬಲ್ಲಿ ಇತ್ತೆ ಬಲತ ದಿಕ್ಕಡೆ ಯಾರು ಕುಲ್ಲಿನ ಬದಲಿಗೆ ಯಾರು ಕುಲ್ಲುಂಡು ನಾಡ ಆಪನ ಅಷ್ಟೇ ಎಂಚಿನವು ಇಂದು ಎಂಕ್ ಗೊತ್ತಾಂಡಿ ನೆತ್ತ ಉದ್ದೇಶಲೇ ಎಂಕ್ ಗೊತ್ತಾಂಡಿ ಈ ಏನಾರ ಬರೀ ಹಗುರ ಮಲ್ಪೆರೆ ಎಲ್ಲಿ ಮಲ್ಪನಂಚಿನ ಆಲೋಚನೆ ಉಲ್ಲಾರ ತೋಜುಂಡು ಅತ್ತ ಅಂಚದೇ ಅನ್ನ ದತ್ತ ದಿಕ್ಕು ಆಪು ಜಾವೆ ಅಪ್ಪೆ ಆಪು ತುಲೆ ಜಾಪುಜಿ ಒಂಜಿ ಕ್ರಮ ಉಂಡು ಹಾ. ನಿಕ್ಲು ಇಲ್ಲಲು ನಿಕ್ಲ ವ್ಯವಹಾರ ಎಂಚಲಪ್ಪು ನಿಕ್ಲು ಕೋಟ್ಯಾಧೀಶ್ವರ ನಕ್ಲ ಆದಿ ಪೆರ್ಲ ಯಾವು ಹಾ. ಅಂಡ ದೇವಸ್ಥಾನಡು ಬಸದಿರಿ ಮಾತ ಏತೆತ್ತಿಲ್ಲ ನಿಕ್ಲು ಭಕ್ತೇರ್ ನಕ್ಲ ಅಂದಾತೆ ಅಂದೆ. ಇತ್ತೆ ನಿಕ್ಲು ಕಾರ್ಯಕ್ರಮ ಮಾಡ್ಪೋ ನಕ್ಲು ಮಂಡದು ದೇವರನ್ನ ಎದುರುಕೊಂಡದ್ದು ದೇವರನ್ನ ಕೈತಲ್ ಕುಲ್ಲ ಯಾರಪ್ಪಂಡ ಅಂದೆ ಅಂಚ? ಬುಕ್ಕೊಂಜಿ ವಿಚಂದು ಮಾತ ದುಂಬುಡ್ದು ಪರಂಪರೆ ಹಿಡ್ದು ನಡತೊಂದು ಬತ್ತನ ಹೌದಾನ ಅಂಚ ಉಂದುದಾನ ಅಂಚ ಅದಕ್ಕೆಂಡ ಯಾನೈಕ್ ಉತ್ತರ ಕೊರ್ಪ್ಲಕ್ಕೆ ಕೊರಿಯರೆ ಗೊತ್ತು ಈನ ಪರಂಪರೆ ಗೊತ್ತುಂಡಿ ಇಂಕ ಪರಂಪರೆ ಗೊತ್ತಿದ್ದಲ್ಲ ಯಾನು ತುಲೆ. ಹಾ. ಇಂದು ದನಿಕುಲೆ ಮೂಲ ಎಲ್ಲ ಸಮಸ್ಯೆ ಆತ ಇತ್ತೆ ಮುಲ್ಪದ ಕ್ರಮ ಎಂಚಿನ ಬಂಟ ದತ್ತ ಬಾಗಡು ಕೊಂಜೋಳು ಬಲತ್ತ ಬೈಟಿ ಆಂಜೋಳು ಕುಳ್ಳು ದುಂಬುಡ್ದೆ ನಡ್ತೊಂದು ಅವು ಸೂರ್ಯ ಚಂದ್ರ ಮನೆಟ್ಟು ಕುಳ್ಳುನ ಕ್ರಮ ದುಂಬುಡ್ದು ಇತ್ತೆ ದಾನೆ. ಇತ್ತೆ ಅಕ್ಕೆಡ ಬಣ್ಣೆ ಕಾರ್ಬನೊಂದು ಅವು ಆಪುಜಿ ಯಾನ ಬಲತ್ತ ಮೇಟು ಕುಳ್ಳು ದಾದಾಪುಂದು ಕೇಳೊಂದು ಹಾಲು ಬಣ್ಣಿನ ಆನ್ಲ ಸಮಸ್ಯೆನ ಎಂಕ್ ಸರಿ ಮಲ್ಪೆರ ಗೊತ್ತಿಜ್ಜ ಇತ್ತೆ ನಿಕ್ಲು ಪಾತೆರ್ದು ಸರಿ ಮಲ್ಪುಲಿ ಸರಿ ಆಂಡ ಎನ್ನ ನಿಲ್ಲೆಪ್ಪುಲಿ ಇಜ್ಜಿಂದಂಡ ಅಲ್ಪಟ್ಟೆ ಕಡ ಸರಿ ಆಪುಂಡ ಪನ್ಪುನ ಸಮಸ್ಯೆನೇ ಇಜ್ಜಿ ಹಾ. ಸರಿ ಆಪು ಮಾತ ಸರಿ ಆಗಿ ಕಲ್ಲೆಪ್ಪುಲಿ ಯಾನ ಆತನಟ ಉಲ್ಲ ಇಪ್ಪು ಈ ಪಣ್ಣಗನೆ ಪೆದಂಕೆ ಪಾತೆರುಂದುಲ್ಲ ದಾದವು. ಸರಿ ಆಂಡಲೆಪ್ಪಲಿ ಆಪಂಡ ಸರಿ ಆಪೂಜಿಂದ ದಾಯಬಣ್ಣ ಇನಿ ಮುಟ್ಟ ಇಂಚೇರ್ಲ ಪಾತೆರ್ತಿದ್ದೀರಿ ಇರ್ನ ಪಾತೆರ್ದು ಸರಿಯಾಪ್ನ ಲಕ್ಷಣ ಈರೋರ ಕೋಲೆಯರ ಸೋಮಲ. ಮಹಾಧಿಕ ಪ್ರಸಂಗ ಇಂದ್ರಿ ಯಾವ್ದು ವಿಷಯ ಎಂಚಿನ? ಎಂಚಿನ ಮನೆ ನಿತ್ತೆ ಈರು ದತ್ತ ತಿಗಡು ಕುಲ್ಲ ಚಂದ್ರರೇಖೆದ ಮನೆ ಬಲತ್ತ ದಿಕ್ಕಡ ಅರಸುಲ್ ಬರ್ಪೇರು ಕುಲ್ವೇರು ಹಾ. ಯಾನಪಗ వంಡೆ ಹ್ಮ್. ಯಾನ್ ದಾಯ ಬಲತ್ತ ದಿಕ್ಕಡು ಕುಲ್ಲೇರ ಬಲ್ಲಿ ಹ್ಮ್. ಈರ್ನವೇ ಬೊಡೆದಿಯಪ್ಪ ಹ್ಮ್. ఆయన ಅವರ ಈತದ ಯಾನ್ ಬಲತ್ತ ದಿಕ್ಕು ಕುಲ್ವೆ ಆರು ದತ್ತ ದಿಕ್ಕಡು ಕುಲ್ಲಾಡು ಹ್ಮ್. ಐಕ ಆಪೂಜಿಂದು ಪರಪನ ಓದುವರಂಟು ಆರು ಬಂಡಿನ ಸರಿಯೇ ಏಪಲ ಕಣ್ಣನಿ ಆಯನ ಬಲತ ಬುಡಟು ಕುಲ್ಲಡು ಬುಡದಿ ಆಯನಲ್ ವಾಮ ಬುಡಟು ಕುಲ್ಲು ಅವು ಪೊರ್ಲತ್ತ ಕ್ರಮ ಅತ್ತ. ದಾನೆ ನಿಕ್ಕದಾನೆ ಬಲತ್ತ ಬಿಟ್ಟು ಇತ್ತೆ ಕ್ರಮ ಕ್ರಮ ಅಂದ್ ಅಜ್ಜೆ ನಡ್ನ ಇಂದು ಗೋಲ್ದ ಮರ ಅಂದ್ ಬಂಡಿದ್ದು ಐಕ ಸುತ್ತು ಬರ್ಪನಗ್ಲಿಂದ ದಾದೆಂದು ಅನ್ಪಿರಿ ಹೆಡ್ಡೇರ್ನು ಅನ್ಪಿಜೆ ಇಂದುಲ ಅಂಚೆನೆ ಅಂಡಿ ಇಂದು ಕ್ರಮ ಎಂಚ ತುಂಬ ಮಲ್ತದೆ ಎರಿನಲ್ಲ ಮಲ್ಪನವೇ ಇಂದು ಒಂಜಿ ಬದಲಾವಣೆ ಮಲ್ತದ ಒಂಜಿ ಬದಲಾವಣೆ ಇತ್ತೆ ಬದಲಾವಣೆ ಬೋಡ್ಚಿ ನಿಕ್ಕದಾನೆ ದತ್ತ ಬುಡೆಟ್ಟುಕೊಳ್ಳುಂಡು ಆ ಪೂಜೆ ದಾನೆ ಸಮಸ್ಯೆ ನಿಕ್ಕು ಸಮಸ್ಯೆ ಎಂಕಿತ ಬಲತ ದಿಕ್ಕುಡೆ ಗುಲ್ಲೋಡು ಆಸೆ ಅವು ಆ ಪೂಜೆ ಬಲತ ಬುಡೆಟ್ಟು ಎಂಕೇ ಗುಲ್ಲೋಡು ಈ ದತ್ತ ಬುಡೆಟ್ಟೆ ಗುಲ್ಲೋಡು ದಾಯ ಆ ಪೂಜೆ ನಿಕ್ಕು ಒರೆಯ ಬಯಲಂಗಣ ಅರಸಿನಾಗಿ ಮರುಕವಪ್ಪುದೋ ಇತ್ತೆ ಈ ಮನೆಟ್ಟ ಕುಲ್ಲು ನಲ್ಪ ಇರ ಅರಸೊತ್ತಿಗೆ ಪಂಡ ಇರ್ನ ಮಲ್ಲಾತಿಗೆ ಇನ್ನು ಕುಂದು ಆಪಣು ಒಂದು ಆಂಡ ಇತ್ತೆ ಎಂಕೆಲ್ಲ ಒಂಜಿ ಚೂರು ಆಲೋಚನೆ ಅಲ್ಪಡತ್ತ ಈರ್ನ ಬೊಡೆದೀನು ವಾಂಪುನೇನು ಒಂಜಿ ಬರಿಕಿದೀದು ಆಲೋಚನೆ ಮಲ್ತಂಡ ಈರೊಂಜಿ ಊರ್ದ ಅರಸು ಯಾನ್ ಈರ್ನ ಕೈ ಬತ್ತದ ಈ ಊರಿಗೆ ಬತ್ತಂಡಲ್ಲ ಬರಡುದು ದುಂಬು ಒಂಜಿ ಊರ್ದ ಮಹಾರಾಣಿ ಯಾನ್ ಇರಿಗೆ ನೆನಪುಂಡತಿ ಧಾರಾಳವಾದ ಬೈಲಂಗಡಿದ ಮಹಾರಾಣಿ ಯಾನ್ ಬೈಲಂಗಡಿದ ಮಹಾರಾಣಿ ಬನ್ಪುನ ನೆಲೆಟ್ಟಿ ಯಾನು ಬಲತ ತಿಕ್ಕಡು ಗುಲ್ಲು ಅಂದ್ ಮಂಡಿನಿ ಇರ್ನ ಬೊಡೆದಿ ಬನ್ಪುನ ನೆಲೆಟ್ಟಿ ಬಲತ ತಿಕ್ಕಡು ಗುಲ್ಲು ಅಂದ್ ಮಂಡಿನ ಎತ್ತಿ ಆಯ್ನ ಹಿಡಿದ ಅವರ ಈರೆನ್ನ ಕಣ್ಣನೇ ಆದಿ ಎನ್ನ ಪಾತ್ರೆ ಒಂಜಿ ಒಪ್ಪಿಗೆ ಕೊರಡು ದಾಯ ಗೊತ್ತುಂಡೆ ಬೊಡೆದಿಗೂ ಓಲಾಂಡಲ ಸತ್ಕೀರ್ತಿಯ ಅಥವಾ ದಾನಾಂಡಲ ಎಡ್ಡೆ ಹೆಗ್ಗಳಿಕೆದ ಅಭಿಮಾನದ ದಾನಾಂಡ ವಿಶೇಷತೆ ಆಂಡ ಅವು ಖಾಲಿ ಬೊಡೆದಿಗೆ ಮಾತ್ರ ಏರ್ನ ಬೊಡೆದಿಗೆ ಅವು ಇಂಚಿನಾರ್ನ ಬೊಡೆದಿಗೆ ಆಯ್ನ ಹಿಡಿದ ಅವರ ನಮ್ಮ ಒಂಜಿ ಪೊರ್ಲುಡು ಒಂಜಿ ಹೊಂದಾಣಿಕೆ ಸುಧಾರ್ತು ಈ ಬಂಡಿಲಕ್ಕ ಆ ಪೂಜೆವು ವಿಷಯ ಬೇತೆ ಉಂಡು ಏನು ಏನು ಅರಸಿನಾದರು ಪರಿಮಯದೊಳಗೆಲ್ಲ ಕರವ ಪಿಡಿದ ಕಾರಣ ಅರಸ ನಿನ್ನಯ ರಾಜಕ್ಕೆ ನಾದೆ ಅದರಿಂದ ಸರಸುಗುಳ್ಳ ನ್ಯಾಯವೇ ಅರಸನು ಯಾನುಲ ಒಂಜಿ ಊರದ ಮಹಾರಾಣಿ ಐಡ್ದ ಅವರ ಎಂಕಲಾ ಮಾನ್ಯತೆ ತಿಕ್ಕೊಡು ಬನ್ಪುನಂಚಿನ ಅಭಿಪ್ರಾಯ ನಿನ್ನ ನಿನ್ನನ್ನು ಯಾನು ಮದ್ಮೆ ಆದಾತುಂಡು ನಿನ್ನನ್ನು ಯಾನು ಮದ್ಮೆ ಆಯಿ ಬುಕ್ಕ ಬೈಲಂಗಡಿಲ ಎನ್ನ ಸ್ವಾಧೀನಗೆ ಸೇರುಂಡು ಪನ್ಪುನವೇ ಐತಾರ್ಥ ಐಡ್ದ ಅವರ ಈ ಎನ್ನ ಬುಡೆದಿ ಯಾನು ನಿನ್ನ ಕಂಡನಿ ಬುಕ್ಕೊಂಜಿ ಪಾತ್ರ ಬಂಡ ಬುಡೆದಿಗೆ ಓಲಾಂಡಲ ಗೌರವ ತಿಕ್ಕೊಂಡು ಅವು ಕಂಡನಿಗೆ ತಿಕ್ಕು ಲೆಕ್ಕ ಅಂದು ಆಂಡ ಕಂಡನಿಡ್ದು ಹೆಚ್ಚಿಗೆ ಕಂಡನಿ ಇಪ್ಪುನವಲೇ ಗೌರವ ಏರಾಂಡ ಕೊರುವೇರ ಗೌರವ ಮಾತ್ರ ಅತ್ತಿ ಬೊಡೆದಿ ಸಂಪಾದನೆ ಮಲ್ಪನಲ್ಲ ನನ್ನ ಅಂಡಲ್ಲ ಅವು ಬರ್ಪುನ ಖಂಡನೆಗೆ ನೆನಪುಂಡ ಅಂದ ಇತ್ತ ಈ ಸಂಪಾದನೆ ಮಲ್ಪುನ ಪಂಡಿನತ್ತಿ ದಯಿಂದ ಪಂಡನಂಡ ಇಂದುಲ ಒಂಜಿ ಎಲ್ಲಿ ಸಂಪಾದನೆ ಪುಣ್ಯ ಸಂಪಾದನೆ ಅತ್ತೆ ಸರಿ ಬೊಕ್ಕ ಈ ಸಂಪಾದನೆ ಈ ಪುಣ್ಯ ಸಂಪಾದನೆ ಮಲ್ಪುನವಲು ಯಾನು ಪಾಪ ಸಂಪಾದನೆ ಮಲ್ಪು ಚಾಪುನಂಚ ಓಲಾಂಡಲ ಉಂಡ ಅಚಿತ್ರ ಕ್ರಮ ಇನಿಮುಟ್ಟ ನಡತುಂಡ ಪರಂಪರೆ ಇನಿಮುಟ್ಟ ನಡಪಾಂದನ ಒಂಜಿ ವಿಷಯ ಬುಡದಿ ಆಯನಾನು ದತ್ತ ಬುಡೆಟ್ಟೆ ಗುಲ್ಲೋಡು ಏಪಲ ಬುಡೆದಿ ಬಲತ್ತ ಬುಡೆಟ್ಟು ಗುಳ್ಳುದು ಕಂಡನೆ ದತ್ತ ಈರೆಗೆ ಅಪಗ ಸಂಗತಿ ಸರಿ ಗೊತ್ತಿತ್ತು ಕೆಲವು ಪೂಜೆಲೆಡು ಕಂಡನೆ ಆಯ್ನೆ ದತ್ತಡುಗುಲೋಡು ಬೊಡೆದಿ ಬಲತ್ತಡೆ ಕುಲ್ಲೋಡು ಉಂಡು ಗೊತ್ತುಂಡೇರಿಗೆ ಕೆಲವು ಪೂಜೆ ತೂತಾರೆ ನೋಂಪಿಡಂಚ ಉಂಡ ಅತ್ತ ಪಂಡಿನೇ ಅವು ತಾನೇ ಒಂಜಿ ಬದಲಾವಣೆ ಮಾಡ್ತಾರೆ ಅವು ಆಪುಣಿ ಅವಲ ಪರಂಪರೆ ಇರುತ್ತ ಸರಿ ಅವು ಒಂಜಿ ಬದಲಾವಣೆ ಅತ್ತ ಮುಲ್ಪಲ ಒಂಜಿ ಬದಲಾ ನಮ್ಮ ಈ ಪಂಡಿಲಕ್ಕ ಬೈಲಂಗಡಿ ನಿನ್ನ ಸ್ವಂತ ಅಂದ ಆಪುಜಿ ಇತ್ತ ಎನ್ನ ಅಧೀನಗ ಸೇರಿದಂಡು ಈ ಎನ್ನ ಬುಡೆದಿ ಈ ನಿನ್ನ ಬುಡೆದಿ ಯಾನತ್ತು ಬುಡೆದಿ ಕಂಡನಿಡು ಏರು ಶ್ರೇಷ್ಠ ಕಂಡನಿಯೇ ಶ್ರೇಷ್ಠ ದಾಯೆ ಅವು ಈಲ ಆಚರಣೆ ಮಲ್ಪನ ಗೊತ್ತಾಪುಜಿ ಈ ಅನ್ನನು ಬಹುವಚನಡು ಲೆಪ್ಪುನ ತಂದೆ ಯಾನು ಏಪಾಂಡಲ ನಿನ್ನನ್ನು ಬಹುವಚನಡು ಲೆಪ್ಪುನ ಉಂಡ ಕಾಂಡಲಕ್ಕದ ಈ ಎನ್ನ ಕಾರು ಬತ್ತನೆ ಅತ್ತಂದೆ ಯಾನು ನಿನ್ನ ಕಾರು ಬತ್ತಿನಿ ಉಂಡ ಅಪಗ ಕಂಡನೆ ಬುಡೆತಿ ಸಂಬಂಧಡು ಶ್ರೇಷ್ಠ ಏರು ಯಜಮಾನದ ಮನ್ಪುನೆ ಕಂಡನಿ ಇತ್ತೆ ನಮ್ಮ ಕಂಡನೆ ಬುಡಿದಿನ ಸಂಬಂಧದ ನ್ಯಾಯ ಮನ್ಪುನೆ ಅತ್ತಿ ಯಾನು ಊರ್ದ ಮಹಾರಾಣಿ ಮನ್ಪುನೆ ನೆಲೆಟ್ಟಿ ದಯ ಗೊತ್ತುಂಡೆ ಎನ್ನಲ್ಪ ಎಂಚ ಆಡಳಿತ ಈರ್ನಲ್ಪ ಎಂಚ ಆಡಿದ ಆಳರಸುತನ ಅರಸಾಳುತನ ಅಂದ್ರೆ ಅಡ್ಡುಂಡು ಈರ್ನ ಈ ಬಂಗಾಡಿದ ಸೀಮೆಡು ಎಂಚ ಈರ್ ಬಂಡಿಲೆಕ್ಕ ಅರಸಾಳು ಅರಸಾಳುತನ ಈರ್ ಬಂಡಿಲೆಕ್ಕ ಪ್ರಜೆಕ್ಲಡೆ ಯಾನು ಇಂಚಿನ ಕೆಲಸ ಮಲ್ಪೆ ಇತ್ತೆ ಯಾನು ಎನ್ನ ಬೊಡದಿಗೆ ಓಡಾದು ದತ್ತ ದಿಕ್ಕಡು ಕುಲ್ವೆ ಬೊಡದಿ ಬಲತ ಪಾತೆರ ಬಲ್ಲಿ ಇತ್ತಿನಕ್ಲು ಒಂತೆ ಅಂಡಲ ಮನಿಪಾಯರ್ ದಯೆ ಈರ್ನ ಪಾತೆರ ನಡಪಾವಡೆಗೆ ಆಂಡ ಎನ್ನಲ್ ಪಂಚ ಏಕಾಧಿಪತ್ಯ ಅಂದು ಎನ್ನಲ್ ಪಂಚತ್ ಆಳರಸುತನ ಸರಿ ಎನ್ನಲ್ಪ ಮಹಾರಾಣಿ ಅದು ಕುಲ್ಲಾದಿನ ಯಾನೆ ಪೋದು ಪಟ್ಟದ ಮನೆ ದಬಕ್ಕಲಾಗಿದ್ದು ಕುಲ್ದಿನತ್ತು ಏನನ್ನು ಮಾತಾ ಪ್ರಜೆಕ್ಕಿಲ್ಲ ಎಂಕಿಲ್ಲ ಪ್ರತಿನಿಧಿಯ ಅದು ಮಹಾರಾಣಿ ಅದು ಈ ರೂಪೋಡು ಬಂದದ್ದು ಪಟ್ಟದ ಮನೆ ಇಟ್ಟು ಕುಲ್ಲ ಕುಲ್ಲಾಯಿನಿಟ್ಟು ಯಾನಲ್ಪದ ಮಹಾರಾಣಿ ಆದ ಮೇರೆ ಒಂದುಲ್ಲ ಇತ್ತು ಯಾರು ಈತು ಪಾತೆರಲ್ಲ ಪಾತೆರಂದಾಯೆ ಇರ್ನ ಬೊಡೆದಿ ಮನ್ಪುನ ಲೆಕ್ಕತ್ತು ಬೈಲಂಗಡಿದ ಮಹಾರಾಣಿ ಮನ್ಪುನ ಆ ಪಾತೆರಡಿ ಮಾತೆರ್ನ ಧ್ವನಿಯಾದ ಎಂಕೊಂಚ ಮರ್ಯಾದೆ ತಿಕ್ಕೊಡೋ ಅನ್ನೋ ಉದ್ದೇಶ ದಾವಂಡ ನೆಟ ಕುಲ್ಲುದಿನಕ್ಲಿ ಈತು ಜನ ಒಳ್ಳಿರತ್ತೆ ಎಟ ಬಂಗಾಡಿದಕ್ಲು ಒಂತೆ ಜನ ಈರ್ನಕ್ಲು ಕೆಲವೆಲ್ಲ ಹಾಕೊಂಡು ಹೋದಾಣ ಮುಟ್ಟ ಇಲ್ಲುಂಡು ಆಂಡ ಎನ್ನಕ್ಲು ಕುಲ್ಲು ತೆರ್ದಾಯೆ ಮಹಾರಾಣಿನೊಂಜಿ ಈ ವಿಶೇಷವಾಯಿನ ನೋಂಪಿಡೊಂಜಿ ಪೊರ್ಲು ತೋಡೊಂದು ಉದ್ದೇಶ ಈತಿ ಜನ ಕುಲ್ಲುದಿನಕ್ಲು ಎನ್ನ ಅಭಿಮಾನಡು ಕುಲ್ಲುದಿನ ಈತಿ ಜನ ಅಕ್ಲೆ ಮರ್ಯಾದೆ ಪ್ರಶ್ನೆ ಅಕ್ಲೆಗೆಲ್ಲ ಉಂಡು ಆಯನ ಹಿಡ್ದ ಅವರ ಅಕ್ಲನ ಮರ್ಯಾದೆ ಪ್ರಶ್ನೆಗೆ ಬೋಡಾದಿ ಈರಡ ವಿನಮ್ರವಾದಿ ಎನ್ನ ವಿನಂತಿ ಎನ್ನ ವಿನಂತಿಗೊಂಜಿ ಅನುಮೋದನೆ ಕೊರಡು ಯಜಮಾನ್ರಿ ನಿನ್ನ ಊರುಡಿಪ್ಪನು ಪ್ರಜಾಪ್ರಭುತ್ವ ಪ್ರಜಕ್ಕಲು ಬಂಡಿಲಕ್ಕೆ ಅರಸುಕೇನುಡು ಈ ದತ್ತ ಬುಡೆಟ್ಟು ಕುಲ್ಲುಂಡು ಅಕ್ಲ ಮರ್ಯಾದೆ ಹೋಗುಂಡು ಅಕ್ಲಿ ಎಲ್ಲ ನಿನ್ನನ್ನು ಪ್ರಶ್ನೆ ಮಲ್ಪೇರು ಮೂಲು ಏಕಾಧಿಪತ್ಯ ಯಾನು ಬಂಡಿಲಕ್ಕ ಜನಕ್ಲಕ್ಕೇನು ಜನಕ್ಲಡ ಯಾನು ಬಂಡದು ದತ್ತ ಬುಡೆಟ್ಟು ಕುಲ್ಲೋಡು ಈ ಬನ್ಬುನು ಒಂಜಿ ಪಾತಿರ ನಿನ್ನಡ ಪನ್ಪೆ ಕಂಡನಿಗೆ ಗೌರವ ಕೊರುಂಡ ವಾ ಊರುದಕ್ಕಲ್ಲ ವಾ ಪ್ರಜಕ್ಕಲ್ಲ ಐನ ಸಮಸ್ಯೆ ಅಂತ ಮಲ್ಪುಜೇರು ಅರ್ಥ ಅಣ್ಣ ಕಂಡನಿಗೆ ಗೌರವ ಕೊರಂದ ಇತ್ತಂಡ ವಾ ಜನಕ್ಲೆಗೆಲ್ಲ ಸಮಾಧಾನ ಒಂದು ಕಂಡನಿಗೆ ಗೌರವ ಕೊರುಂಡ ನಿನ್ನ ಊರದ ಜನಕ್ಲೆಗೆಲ್ಲ ಸಮಾಧಾನ ಒಂಜಿ ವೇಳೆ ಕಂಡನಿಗೆ ಗೌರವ ಕೊರಂದೆ ವ್ಯವಹಾರ ದಾನೆ ಮಲ್ತಿಚಿ ಪಂಡದ ನಿನ್ನ ಪ್ರಜಕ್ಲು ಏರಾಂಡಲ ಪಂಡೇರಿಂದಂಡ ಆ ಜನಕ್ಲೇನೆ ಎಂಕುದೋ ಜಾಲ ಅಕ್ಲೆಗೆ ಸರಿಯೇನು ಶಿಕ್ಷೆ ಬರುದು ಏನು ಸರಿ ಸಾಧಿ ಗಣಪೆ ಇಂದು ನಾನು ಓದುವರಂತ ಹೆಚ್ಚಿಗೆ ಪಾತಿರ್ನೆ ಪೂಜೆಗೆ ಬರ್ತಾನೆ ಇಂದ್ರರು ತುಂಬೇ ಬೆಚ್ಚಡುಲ್ಲೇರು ನೀ ಈ ಬಲತ್ತ ಬುಡೆಟು ಕುಲ್ಯ ರಾಬುಜಿ ದತ್ತ ಬುಡೆಟು ಕುಲ್ಲೊಡೆ ಆ ಪುಂಡ ಇಚ್ಛ ಎನ್ನ ಬದುಕದ ಒಂದೇ ಒಂಜಿ ಮಂತ್ರವು ಗೊತ್ತುಂಡೇರಿಗೆ ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸಿ ಸರಿ ಎನ್ನ ಪೆದ್ದಿನ ಅಪ್ಪೆ ಭೂಮಿ ಬಂಡ ಬಯಲಂಗಡದ ಭೂಮಿ ಬಂಡ ಪೆದ್ದಿನ ಅಪ್ಪೆ ಲೆಕ್ಕ ಅಲೆಗೇನು ಮರ್ಯಾದೆ ಕೊರ್ಪುನಾಳು ಇತ್ತೆ ಯಾನು ಅಕೇರಿ ಒಂಜಿ ತೀರ್ಮಾನ ಬತ್ತೆ ಎಂಚ ಒಂಜಿ ತ್ರಾಸನ ಪತ್ತೊಂದು ಒಂಜಿ ತ್ರಾಸದ ಒಂಜಿ ಬುಡೆಟ್ಟಿ ಈರೇನು ಕುಲ್ಲ ದೀದು ಬೊಕ್ಕ ಒಂಜಿ ಬುಡೆಟ್ಟಿ ಎನ್ನ ಊರುನು ದೀದು ಇಂಚ ಪತ್ತದು ತೂನಗ ಎಂಕ್ ಒಂತೆ ಆಂಡಲ ಎನ್ನ ಊರೇ ಒಂತೆ ದುನ್ನ ಅಂದು ತೋಜುಂಡತ್ತಂದೆ ಐದು ದುನ್ನ ಈರಂದು ತೋಜೊಂದು ಇಜ್ಜಿ ಆಯನ ಹಿಡ್ದ ಅವರ ಪನ್ಪೆ ಎನ್ನ ಒಂಜಿ ವಿನಮ್ರ ವಿನಂತಿ ಇನಿತ ಮಟ್ಟಿಗೆ ಆಪನ ಅನಂತ ನೋಂಪಿಡು ಈರ್ನ ಬೊಡಿದಿನ ಪಾತೆರನು ನಡಪಾದ ಕೊರ್ಪುನ ಹೃದಯ ಶ್ರೀಮಂತ ಕೆರೆ ತೊಯ್ಪಾದು ದತ್ತ ದಿಕ್ಕಡಿ ಈರು ಕುಲ್ಲುದು ಬಲತ ದಿಕ್ಕಡಿ ಕುಲ್ಲೇರ ಅನುಮಲ್ತು ಕೊರಡು ಯಜಮಾನ ಒಂಚೂರು ಹೆಚ್ಚಿಗೆ ಹಣ್ಣು ದಿನ ಪಾತೆರ ಒಂತೆ ದಪ್ಪ ಬಾತಿರಿ ಒಂತೆ ಗಟ್ಟಿ ಬಾತಿರಿಯ ಏಪಲ ಎನ್ನವು ಎನ್ನವು ಅನ್ನೋ ಶಬ್ದ ತಂದೆ ನಮ್ಮವು ಪನ್ಪುನ ಶಬ್ದ ನಿನ್ನ ಬಾಯಿಡು ಬರ್ಪುಜಿ ನಿನ್ನ ಊರು ನಿಕ್ಕು ಶ್ರೇಷ್ಠ ಎನ್ನ ಒಂದು ಪನ್ಪುನಲ್ಪ ಯಾನು ಪನ್ನಾಗ ಎನ್ನ ಒಂದು ಆನಗ ಎನ್ನ ಯಜಮಾನರಿಂದ ಆನಗ ಈರ್ಲ ಸೇರು ಬರ್ಪುಂಡು ಈರ್ನ ಒಂದು ಆನಗ ಯಾನ್ ಸೇರೋಡು ಅಜ್ಜಿ ಸಾಧ್ಯನೇ ವಾ ಕಾರಣಗಳ ನಿಕ್ಕು ಬಲತ್ತ ಬುಡೆಟ್ಟು ಕುಲ್ಲೇರ ಏನ ಅವಕಾಶ ಕೊರ್ಪಿಜಿ ಕುಲ್ಲುಂಡ ಕುಲ್ಲು ಇಜ್ಜಿಂದಂಡ ನಿನ್ನನ್ನು ಪಿದೈ ಕುಲ್ಲು ಅಂತ ಮನ್ಪಿಜಿ ಪೂಜೆಗೆ ನಿನ್ನಲ್ಲಿ ಲೆಪ್ಪಡ ಅದು ಬರ್ತದೆ ಬುಡದಿಗೆ ಏತ್ತು ಗೌರವ ಕೊರಡು ಆತ ಗೌರವ ಯಾನು ಕೊರ್ತೆ ನೀನನ್ನು ಅಟ್ಟಿಲ್ದ ಕೋಣೆಯಲ್ಲಿ ಹುಲ್ಲುಲೈ ಈ ಪೂಜೆಗೆ ಬರೋಡು ಚಿನ್ನ ಅಂತಿಜಿ ಈಡಗೆ ನಿನ್ನಲ್ಲಿ ಲೆಪ್ಪಡಾದೆ ಧಾರ್ಮಿಕವಾದ ಬುಡದಿಗೆಲ್ಲ ಅವಕಾಶ ಕೊರಡು ಬಲ್ಪನ ಕಾರಣಕ್ಕೆ ದತ್ತ ಬುಡೆಟ್ಟು ಕುಲ್ಲೇರ ಬರ್ತೆ ಕುಲ್ಲುಂಡ ಕುಲ್ಲು ಇಚ್ಚಿಂದಂಡ ಫೋನ್ ಹಡಪು ಏತ್ತು ಬಾತೇನೆ ಈರು ಪನ್ನೊಡ್ದು ದುಂಬೆ ಆಲೋಚನೆ ಮಲ್ತ ಆಲು ಪನ್ನೊಡು ಇತ್ತೇನೆ ಎಂಚ ಆಪುಡ ಐತೆ ಇಜಿನಂಡ ಎನ್ನ ಒಂಜಿ ಕಾರು ಪಿದಾಯಿ ದೀತೆ ಕಾರನ್ನು ಪಿದಾಯಿ ದೀತನ ಎನ್ನ ಒಂಜಿ ಕಾರು ಪಿದಾಯಿ ದೀತೆ ನನ ಒಂಜಿ ಕಾರು ದಾಯ ಉಲಾಯಿ ಅತ್ತ ನನ ಒಂಜಿ ಕಾರ್ಲ ಪಿದಾಯಿ ದೀಪು ನಡು ದುಂಬು ಈರೋಲಂಗ ಒತ್ತೊಂಡಾರಂಡ ಆ ಪಿದಾಯಿ ನಿನ್ನ ಕಾರನ್ಲ ಉಲಾಯಿ ಕಣಪೆಂದ ಆಲೋಚನೆ ಪಂಡ ಅಧಿಕ ಪ್ರಸಂಗ ಮಲ್ಪೊಡ್ಚಿ ಇಂದೆತ್ತ ಪರಿಣಾಮನ ಎಲ್ಲ ಈ ಅನುಭವಿಪರೆ ಉಂಡು ಜಾಗ್ರತೆ ಈ ವರ್ತಿ ಪೊಂಜೋ ಐನ ಆಲೋಚನೆ ಮಲ್ತು ವ್ಯವಹಾರ ಒಂಜಿ ಬಾತೆರ ಇಂದು ಬೆಚ್ಚ ಬೆಚ್ಚಾಡು ಇಂಚೆನೆ ಪೋಂಡುಂಡ ವಿಷಮಗೂ ಎತ್ತುಂಡು ಓಕೆ ಯಾನು ಪೋಂಡುಂಡ ಎನ್ನಾತ ಪೊರ್ಲದ ಪೊಡಿ ದಿನ ಈ ಸಿಕ್ಕಂದು ಜಾಗ್ರತೆ ಮಾಡ್ಕೊಳ್ಳಿ ಹಾ ಓಕೆ ಪಂಡಿತಿನ ಕೊಡ್ಚಿ ಇಂದು ಈ ಇಂಚಿಪ್ಪದಿಂದ ಕನ್ನಡಿಗೆ ಸರಿ ಇಂಚಿಪ್ಪದ ಎರಿ ಊರ್ತುಂಡು ಪೋ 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 ಇತ್ತೆ ಎನ್ನವು ನೆರಿ ಊರ್ತುಂಡು ಈರ್ನವು ಸರಿ ಉಂಡ ಅವು ಬಡ್ಚಿ ನಂಗೆ ಜೊತೆ ಸರಿ ಉಂಡು ಅಂತ ಇನ್ನೇನು ನೆರಿ ಊರ್ತುಂಡು ಇಂದ ಎಂಚ ಆಪುಣಜ್ಜ ಆಬುಜಿ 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 ಮೂಜಿ ಮೂಜಿ ಮಾತ್ರ ಆಬುಜಿ ನಡ ಪಿದಾಡೆ ಸಾವಿರ ನೋಂಪಿ ಮಲ್ತಕಲ್ಲ ಪಿದ ಪಿರಬರ ಓ ಓ ಓ ಓ ಬಕದನ ಉಂಟು ನಾನು ಈರ್ ಪೋದ ಫಾನೋಡು ತುಂಬೆ ಓಪೇನು ಬರ್ಪೇನು ಬರ್ಪೆ ಓಡೆ ಓಪನಿ ನನ ಬರ್ಪೆ ಬಾವಿ ನನ ಈರ್ ತರೆ ತರೆ ಹಾಕುದು ಓ ಪೋಂದು ಪಂಡ್ರಿ ನಾನು ಅಂಡ ಪೋಯ್ತಿರ್ನೆ ಅಂತ ಹೋಯಲ್ಲ ತೂಕದಾದ ಮಲ್ಪ ಜೋರ್ ಜೋರ್ ಆದ್ರಿ ಬಿಸಿಲದ ಬರಟ್ ಬಿದಾಡ್ದು ಬತ್ತೆ ಇತ್ತೆ ಆಲೋಚನೆ ಆತ್ಮಗೊಂತ ಅಮಸರ ಅಂಡ ಅಂತ ತೋಜು ಅಮಸರ ಅಂಡಲ್ಲ ನನ್ನ ಕಾಲ ಮಲ್ಪಲಕ ಇಜ್ಜಿ ಒಂಜಿ ಕೋಪ ಬಂದಾಗ ಗುವೆಲಿಗಳಾಗಿದ್ದ ಬೊಕ್ಕ ಪತ್ತು ಗೊಬ್ಬ ಬತ್ತನಲ್ಲಿ ಮಿತ್ತಲಾಗ್ಯಾರ ಅವನು ನಂಚಿನ ಆತನು ಆಂಡಲ್ಲ ನನ್ನ ಆಲೋಚನೆ ಮತ್ತು ಪ್ರಯೋಜನ ಇಚ್ಚಿ ದಯಮಂಡ ಎನ್ನ ಈ ಮಲ್ತಿನ ಕೆಲಸನ ಅನುಮೋದನೆ ಮಾತೆಲ್ಲ ಎನ್ನ ಊರ್ದಕ್ಕೆ ಮಲ್ತೀರಿ ಮಹಾರಾಣಿ ಮಲ್ತಿನವು ಸರಿ ಇಂದಿ ಮಂಚ ಅಲ್ಪರ್ತಿ ಪಿದಾರ್ದು ಬಂದಾಗ ಎನ್ನ ಊರ್ದಕ್ಕೆ ಪೂರ ಎನ್ನ ಬೆರಿಯ ಬೈತೀರಿ ಮಂತ್ರಿಲು ಮಾತೆಲ್ಲ ಎನ್ನ ಊರ್ದ ಜನಕಲು ಪೂರ ಕಿವಿ ಕೊರ್ದು ಕೇನುಡು ಅಲ್ಲ ಒಂಜಿ ನೋಂಪಿನ ಯಾನ್ ಉಂತಾದ ಬತ್ತ ಏನು ಅನ್ಕೊಂಚಿನ ಮನಸ್ಸು ಒಂಜಿ ಬೇನೆ ಉಂಡು ದಯಮಂಡ ಎಲ್ಲಿಯ ನೋಂಪೆತ್ತೋ ಅನಂತ ನೋಂಪಿ ಮಂಡ ಬಾರಿ ಮಲ್ಲ ವಿಶೇಷವಾಯಿನ ಪುಣ್ಯವಾಯಿನ ಕೆಲಸ ಆ ಪುಣ್ಯವಾಯಿನ ಕೆಲಸನ ಅರ್ಧ ಉಂತಾಯ ಬಂದು ಒಂಜಿ ಮನಸ್ಸು ಒಂಜಿ ಅಲ್ಕುಂಡು ఆయన ಹಿಡ್ದಾವರ ఆయన ನಡಪವರದ ಆಲೋಚನೆ ಮಲ್ತನ ಎಂಕ್ಲ ಈ ಬೈಲಂಗಡಿ ಬಸದಿ ಇತ್ತಿ ಜತಿ ಐಕು ಒಳಗೆ ದಾನೆ ಮಲ್ತೆ ಗೊತ್ತಿಲ್ಲ ಓ ಮುರಾಣಿ ರಾತ್ರಾತ್ರೆ ಬಂಗಾಡಿ ಬರಿ ಜನನ ಕಡಪುಡುದು ಬಂಗಾಡಿದ ಬಸದಿದ ಆಯ ಅಳತಿನ ರಾತ್ರಿನೇ ತರ್ಪಾದು ಮುಲ್ಪ ಆಯ್ನಾತಿ ಬೇಗ ಬಸದಿನ ಕಟ್ಟದಾಂಡೆ ಬಸದಿ ಕಟ್ಟದಾಂಡೆ ಅನಂತ ನೋಪಿ ಮಲ್ಪೊಡು ಅನ್ನೋ ಸಂಕಲ್ಪ ಮಲ್ತದೆ ಐಕು ಒಳದ ವ್ಯವಸ್ಥೆ ಪೂರ ಮಲ್ಪೊಡು ತೂಕ ಪೊಣ್ಣು ಜೋಕರಿಗೆ ಹೆಚ್ಚಿಗೆ ಸ್ವಾತಂತ್ರ್ಯ ಗೊರ್ರವಲ್ಲಿ ಆ ಕಾರಣಾರ್ಥ ಅವರೇ ಬುಡದಿ ಪೋಯಿನಾಲು ಅಲ್ಪ ವಿಶೇಷವಾಯಿನ ನೋಂಪಿನ ಮಲ್ತೊಂದುಳ್ಳಲು ಸರಿಯಾಯಿನ ಶಿಕ್ಷೆ ಅವಡು ಇತ್ತನೆ ಪಿದಾಡಿಯೋ ಯಾರು ಎನ್ನಾತಿಗೆ ಪೊಣ್ಣು ಪುಂಜವು ಎಡ್ಡೆ ಕೆಲಸ ಮಲ್ಪೆಯಿಂದ ಪಿದಾಡ್ಲಿಂದ ಇತ್ತಾರ ಜೀವ ಇರುಗುಲೆ ಯಾರಲ್ಲ ಕಂಡನಿ ಬುಡೆ ಇತ್ತ ಎಂಚಿನ ಇಂದು ಅಧಿಕಾರ ಇತ್ತ ಸಂಬಂಧ ಉಂಡ ಅತ್ತಿ ಮಲ್ಪನಜಿನ ಪುಣ್ಯ ಕೆಲಸ ಉಂತಾವೆಂದು ಬಣ್ಣ ಅಹಂಕಾರ ಅತ್ತ ಆಂಡ ಊರ್ದ ಮಹಾರಾಣಿಯ ಕತ್ತಿ ಮತ್ತು ದುಂಬು ಬೋತು ಆಂಡ ಬರ್ಪುನಾರ ಗಂಡನೆ ಎತ್ತ ದಾದ ಮಲ್ಪಡಿ ಶೇ ಆಂಡ ಒಂಜಿ ಎಂಕ ಈ ಪರಿಸ್ಥಿತಿ ಯಾನುಲ್ಲೇನು ಅನ್ಪಂಜಿ ತಂಕದ ನರಮಾನಿಯರಲ್ಲ ಬೋಡಿತ್ತಿಲ್ಲ ದಾದ ಮಲ್ಪಡಿ ಆ ಸರಿ ಸರಿ ತುಳುನಾಡು ಬಾರಿ ಮಲ್ಲ ಒಂದು ಬಿರ್ಸೆ ಬಾರಿ ಮಲ್ಲ ಪೆಟ್ಟದ ಬಿರ್ಸೆ ದೇವ ಪೂಂಜೆ ಅನ್ಪುನಾರು ಬಾರಿ ತಂಕದ ನರಮಾನಿಗೆ ಇತ್ತೆ ಈ ಅನಿವಾರ್ಯವಾದ ಈ ಪರಿಸ್ಥಿತಿ ಎಂಕ ಆರ್ನ ಸಹಾಯ ಸಂಗತಿ ಏರ್ನಲಾ ಪೂಜಿ ಐಕು ಬೋಡು ಅದು ಒಂಜಿ ಜನಟ ಓಲೆನ ಬರೆದಿ ದೇವ ಪೂಂಜೆಗೆ ಇತ್ತನೆ ಕಡಪುಡು ಕೊಡ್ತದೆ ತೂಕ ಅಜಿಲರು ಪಂಡಿ ಮಾತೆರಿಗೂ ತತ್ತೆರು ಪನ್ಪುನ ಒಂಜೇ ಕಾರಣಗೂ ಅಜಿಲ ಸೀಮೆಡು ಅಜಿಲೇರು ಸೈಯಂದೆ ನೀರು ಮುಟ್ಟ ಎಂದು ಭಾಷೆ ಬಾರ್ದು ಬತ್ತನೆ ಮಾಮಣ್ಣಗಲ ಸಮಾಧಾನ ಬಂತೆ ಬೊಳ್ಳೂರುಡು ಏರಿಯಾ ಅಲ್ಪ ಇರುವತ್ತವರೆಗೂ ಭಯ ಅಲ್ಪಲ ತೋಜು ಜನ ಇಂಚಿ ಇಂಚಿ ಬಂಡ ಅಲ್ಪಲ ಬೊಳ್ಳೂರು ಡುಳ್ಳೇರು ಮಂಡಿ ಅಂದು ಪೆರಿಂಜೇರು ಬಂಡ ಅಲ್ಪಲ ಜನ ಏರ್ಬೋಡಿ ಅನ್ನಕ್ಕೆ ಎಂಕ್ ಪೂಂಜೇರು ಬೋಡು ಒಲ್ತ ಪೂಂಜೇರು ಅವು ಆ ಜನ ದೇವ್ ಪೂಂಜೇರು ಪೆಟ್ಟಿದ್ದಾರೆ ಪೆಟ್ಟಿದ್ದಾರೆ ಗುರ್ತುಂಡು ಗುರ್ತದಾನಪ್ಪ ಗುರ್ತಜ್ಜನ ಬುಕ್ಕ ರಡು ಮೂಜಿ ತಿಕ್ಕಡಾಜಂತ ಮರ್ಯಾದೆ ಅನಿ వచ్చిన ಮುರನಂಜಿ ದಿನಪ್ಪೆ ಕಲಿತ ಗುತ್ತಿಗೆದ ಜನ ಉಂತ ದೀತಿನಾರಿ ಈ ಜನ ಕಲಿ ಬರ್ತೀನಿ ಕೊರಿಯರ್ ದುಡ್ಡು ಇಚ್ಚಿ ಬುಕ್ಕ ಎಂಡಕ್ಕೆ ಶೆಟ್ಟು ಒಂಜಿ ಸಾರ ತಪ್ಪು ನೆಂದಿಚ್ಚಿ ಬುಕ್ಕ ಯಾನಾರ್ನ ದುಡ್ಡು ಕೊರ್ತು ಎಂಕ್ಲ ದುಂಬುದ ಗುರ್ತೊಂಡೆ ದುಂಬುದ ಗುರ್ತೊಂಡು ಒಂಜಿ ದಿಕ್ಕಡು ಕೋರ್ದ ಕಟ್ಟದ ಅಲ್ಪ ದೂದು ಕಟ್ಟದು ಈ ಜನ ಕೊರಿಯರೇ ದುಡ್ಡು ಇಜ್ಜಿ ಅಲ್ಪ ಆಕಳು ಉಂತಾದೀತೀರಿ ಬುಕ್ಕ ಎಂಡ ಒಂಜಿ ಸಾರಪ್ಪಂಡೆ ಯಾನೆ ಕೊರ್ದು ಆ ಜನನು ಕಡಪುಂಡು ಅಂಚ ಗುರ್ತ ಬಾರಿ ಗುರ್ತೊಂಡು ಮುಳ್ಳುಲ್ಲರಿ ಅಂದ ಮುಲ್ಪನಲ್ಲಿ ಅಂದ ಒಲ್ಪಲ್ಲಿ ಕಲಿ ಬರ್ದು ದುಡ್ಡು ಬರದೆ ಗೊತ್ತೇ ನಾನು. ಕೋರ್ದ ಕಟ್ಟಾಡು ಮೋಸ ಮಲ್ತೇನ ಗುರ್ತ ಗುರ್ತಜ್ಜಿನ ಮಂಡ ನಾಯ್ದು ಕಡೆ ಮಲ್ಪಿರುತ್ತೆ ಐಕೆ ಗುರ್ತ ಯಾನ ಅಂಗಡಿ ಹಿಡ್ದು ಬರ್ತೀನಿ ಸಾಲ ಮಲ್ತು ಜಾನ ಎರಡಲ್ಲ ಓ ಅಂಗಡಿ ಅವತ್ತಿ ಬೈಲ ಅಂಗಡಿ ಎರಗಡ ಪುಣ್ಣಿ ಅಪ್ಪೆ ಗಡ ಪುಣ್ಯ ನಿನ್ನ ಅಪ್ಪೆಗಳ ಎಂಕಲ ದಾನ ಸಂಬಂಧ ಏರಿ ಎನ್ನಪ್ಪೆ ఒక ಅಪ್ಪೆ ಬಂಡ ಏರ ಪರಬ್ಬು ಹಾಲು ಕಡ ಪುಣ್ಯ ಬಿಡಿ ಎಲ್ಲಂಜಿ ಸೈಯಾಡು ಸಾವೇತಿ ಗೌಜಿಡ್ ಮಲ್ಪೇತು ಮಸ್ತ್ ಜನ ಅಂಚೆನೆ ಅಲ್ಪುಣ್ಣಿ ಜೋಡಿಪುನಗ ಸಾಂಕುಜೇರು ಸಾವು ಗೌಜಿಡ್ ಮಲ್ಪ ಎನ್ನ ಅಪ್ಪೆತ್ತಿ ಓಕೆ ಮುರಾಣಿ ಮಹಾರಾಣಿ ಹಾ ಸಮುಲದಿ ಅಂದು ಅವು ವಿಷಯ ಬಾರಿ ಮಲ್ಲೇಡು ಆ ಬಂಡ ಒಂದು ದನಿಕುಲು ಇಜ್ಜೇರಲ್ಪ ಅಂಚ ಈರು ಬರೋಡಿಗೆ ಐಕ್ ದನಿಕುಲು ಇಜ್ಜೆಂದು can ಬರೋಡು ಅಂಚತ್ತು ಐಕ್ ಈರೆ ಗೊಂಜಿ ಕೊರಿಯರೆ ಬಂತೀರಿ ಒಳ್ಳೆ ಓಲೆ ಅವೇ ಬರೋ ಇಜ್ಜೆ ಇಟ್ಟು ಬಂಡೆ ವಿಷಯ ಅವೇ ದನಿಕುಲು ಇಜ್ಜೇರು ಅಂಚ ಈರು ಬರೋಡು ಮಲ್ಲಕಲಿ ಎಂಕ್ಲೆಗ್ದಾಯ್ ಪಾಪ ಮಲ್ಲ ತುಪ್ಪ ಮೆಲ್ಲಗಿಂಚಲ ಅಚ್ಚರ ಅಲ್ಪ they ಸೇನೀರ್ ಅಂತ ಏರೇನು ಸೇನೀರ್ ನೋಯ್ವಟ ಒಂದು ಮುರಾಣಿ ಆ ಜನ ನಿಕ್ ದರ್ಖಾಸ್ ಮಲ್ಪದ್ ಕೊರ್ಪೆಂದು 30 ರೂಪಾಯಿ ಇತ್ತು ನಿಂದೆ ತಂದು ಎಂಚ ಗೇನದಿದ್ದು ಏರೆಗಾರ ನಮ್ಮಗಳ ಹತ್ತು ಕೊರ್ತೆಂದಿದ್ದು ಸೇನೀರ್ ನಕಲ ಒಯ್ವಟೆ ಒಂದು ಆ ಮಾಗಣ ಸೇನೀರ್ ಅತ್ತಿಯ ಬೊಕ್ಕ ಬುಡ್ದ ಸೇನೀರ್ ಬುಡ್ದ ಸೇನೀರ್ ಹಾಂ ಲಡ್ಡು ಉಂಡುದು ಉಣ್ಣೆ ಅವು ಪಲ್ಲರ ಪಲ್ಲರ ಉಣ್ಪು ಜನ ಉಣ್ಪು ಉಣ್ಣೆ ಉಣ್ಣ ಸ್ವಲ್ಪ ಜಂಚ ಮಾತ ಅಂದು ಏನೇ ಶೆಟ್ನಕಲ್ನ ಇಲ್ಲ ಉಣ್ಣಾಯಿ ಶೆಟ್ನಕಲ್ನ ಕಾರ್ಯಕ್ರಮ ಒಟ್ಲ ಉಣ್ಣಾಯಿ ಅಂಚ ಗಂಜಿ ಅಂಡ ರಡ್ಡು ಬಟ್ಟಾಳು ಉಂಟು ಶೆಟ್ನಕಲ್ನ ಕಾರ್ಯಕ್ರಮ ನೋಡಿ ಮನಸ್ಸು ಕೊರಂಡತ್ತ ಉಣ್ಪುನಿ ಮಂಗ ಬಿಡು ಬೊಕ್ಕಂಜನ ಅವು ಎಂಬರ್ರಡಪ್ಪ ಅಲ್ಪ ಕೊಟ್ಟಾರಿ ಬಣ್ಣ ಅದೆಲ್ಲ ಕಾಸು ಅವು ಅವು ಕಾಸು ಕೊಡ್ತಿ ಎನ್ನ ಲೆಕ್ಕಗೆ ಬರೆಯರು ಅವು ಜಿಜ್ಜಿ ಎನ್ನ ಲೆಕ್ಕ ಬರ್ತೆ ಅಣ್ಣ ಅವು ಕಟ್ಟಪ್ಪನ ಏರ್ ನಾವು ನಿನ್ನ ಅಮ್ಮನ ಎನ್ನ ಇಲ್ಲದೆ ದುಡ್ಡು ಕಟ್ಟಪ್ಪನಿ ಬೇತೆ ಉಂಡೆಯಾ ಏರ್ನ ಎಂಕಲ್ಲಾನೆ ಅನ್ನ ಇರ್ನಾನೆ ಯಾನೇ ಕಲೆಯಿನ ತಾರಾಂಡ ಒಂಜಿ 50 ತುಂಬುವೆ ಬೇರೆ ನಿನ್ನಡ ಏತು ತುಂಬು ಎಂದು ಕೇಂದ್ರೇನೆ ಅತ್ತೆ ಎಂಕೊಂಜಿ ರಡ್ಡು ಚೆಂಡೆಲ್ ಬೋಡು ಅಂಚಂಡ ಅವಳು ಕುರ್ವಾಯಿ ಒಕ್ಕದನ ಇಪ್ಪೋಡು ಚೆಂಡೆಲ್ ಅತ್ತಿ ನುಂಗೇಲು ಬಣ್ಣಂಗಾಯಿ ತಾರಾಯ ಅಂದು ಒಂಜಿ 10 ಕೊಂಡು 10 50 ತುಂಬುವೆ ಈ ತುಂಬಡಿಯ ಯಾನು ಕೊರಡತ್ತ ಅಯ್ಯೋ 10 ಕೊಂಡು ಆ 10 ಇಂದು ಆ ಬಸಲ್ ದಂಪ ಏರ್ ನಂಬೆ ಬಸಲ್ ದಂಪ ನಿನ್ನ ಸಿದ್ಧಮನ ಎನ್ನ ಇಲ್ಲದೆ ದುಡ್ಡು ಎನ್ನ ನೆತ್ತ ಮಾರೆ ಎನ್ನ ಪುಡಿಯದ್ದಿಗೆ ಬಸಲ್ ಅಂದಂಟ ಬಾರಿ ಇಷ್ಟ ಅಂದು ಹಾ ಎನ್ನ ಪುಡಿಯದ್ದಿ ಬಂಜಿನಾಲ ಅಂಚ ಒಂಜಿ ಬಯಕೆ ದನಿ ಬಸಲೇನೆ ಮಲ್ಪ ಒಂಜಿ ಬೇಲೆ ಅಲ್ಪ ಬಸಲೆ ಹಾಕೊಂಡು 4 ಕೊಡಿ ಬೊಕ್ಕ ಬಪ್ಪಂಗಾಯಿ ಉಂಡತ್ತ ಪಜ್ಜಿ ಬಪ್ಪಂಗಾಯಿ ಕತ್ಕೊಂತ ಕೂಡ ಬಸಲೆ ಈರು ಬಪ್ಪಂಗಾಯಿ ಗೋರ್ ಪದಿಯನ್ನ ಪುಡಿಯದಿನ ಗರ್ಭಜಾರ ಹೊಡುದಿಲ್ಲ ರೀ ಎಸ್ ಬಂಗಾಯ್ತ ಗೊತ್ತುಂಡ ಒರ್ಮ ತಿಂಗಳು ಸಾಂಕೊಡುಂಡ ಅಲ್ಲಿ ಎನ್ನ ಜನ ಗೊತ್ತಾನೆ ಎನ್ನ ಪುದಾರು ಚೋಂಪಿ ಮನಸ್ಸು ಮಲ್ತನ ಗುರಿ ತೆಪ್ಪಂದ ಕೌಂಪಿ ಬರ್ಪೆ ಐಟು ಬರೆತ್ತುಂಡು ಇಂದೆಟ್ಟು ಚೋಂಪನ ಕೈಯಲ್ಲಿ ಕೊಟ್ಟಿರ್ತದೆ ಅಂತ ಬರುತ್ತೆ ಬರ್ಪೆ ಇಂಕದಲ್ಲ ಖರ್ಚಿಗೆ ಕೊಡ್ತಾರೆ ಅಲ್ಪ ಸೇನೀರು ಕೊಡ್ತೀರಾ ಅವು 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 ಒಂದು ಎನೆ ಒಣಸ್ಲ ರಡ್ಡು ಉಂಡೊಂದೇ ಪೋಡ ನಿಕ್ ಒಕ್ಕೆಲ್ಲ ಕಡೆ ಅವಳು ಜಪ್ಪು ಜಿಂದ ಬಂಡ ಮಂಗ ಅತ್ತೆ ಏನು ಉಂಪುಜಿ ಅಂದಲ ಮುಲ್ಪದ ನಿಕ್ಲ ಅಡಿಕೆ ಅಂಚೊಂಡು ತೂಕ ಅಂದು ಎಂಕ್ ಪಡದ ಅವು ಬರ್ಪೆ ಓಲೆ ಮತ್ತೆ ಗಟ್ಟಿ ಕಟ್ದೆ ಇಂಚಿನ ತೂಕ ಭಾರಿ ಮಲ್ಲೊಂಜಿ ಉಸುಲ್ಮೆಂಟು ತಿಕ್ಕದ ಪಾಡಿಯರು ದುಮ್ಮು ಪೊಂಡ ಬಲಿ ಬೀರ ಬತ್ತಂಡ ಪಿಲಿ ಅಂತ ಎನ್ನ ರಕ್ಷಣೆ ಮಲ್ಪರೆ ಬರಡೊಂದು ಬಂತೀರಿ ಕಂಡಾಡಿ ಬಂದಿನ ನ್ಯಾಯ ನ್ಯಾಯ ಪಂಡದು ಒರಿಪುಗದು ಬಂದಿಗೇನೆ ಸಣ್ಣ ಬಡ ಭಿನ್ನಪವ ಕೇಳಲು ಕಳ್ಳ ಬಿಡದಿ ಚೆನ್ನವಾಗಿ ಪಾಲಿಸುವೆ ಪುಣ್ಯ ಪುರುಷ ಅಳ್ಳದೇವ ಆ Somaladevi ಬಂಡೆ ಯಾನಿ ಓಲೆ ಕೊರ್ದಿತ್ತೆ ಓಲೆನು ತೂದು ಬತ್ತಾರತ್ತ ಪತ್ತೆ ನಾಡು ದೂರಡು ಬೈದಾರೆ ಪಚ್ಚೆ ಲಾಪುಣದಾನ ಇರೆಗ ಆಸರಿಗೆ ದಾನ ಒಂದು ಬೊಕ್ಕದಾಲತ್ತಿ ಎಂಕಲ ಕಣ್ಣನ ನ್ಯಾಯ ಬೈದಂడి ಅಂದಿ ನೆಟ್ ಆಪುನಂಚಿನ ನೋಂಪಿನ ಉಂತಾವೆ ದಂಡು ಬತ್ತೊಂದು ಬೈದಿರಿ ಈ ಪೊರ್ತುಡು ಎನ್ನಕ್ಲು ಪನ್ಪನಕ್ಲು ಏರ್ಲಿಜ್ಜಿರಿ ತಮೇರಿ ಜನಲಕ್ಕ ಅದು ಓತುಂಡು ಆಯ್ನೇರಿದ ಅವರ ತಂಗಡಿನ ಓಲೆನು ತೂದು ಪಲಾಯ ಬತ್ತಿಲಕ ಇಡಮುಟ್ಟ ಬತ್ತಾರೆ ತಂಗಡಿನ ಮಾನ ಪ್ರಾಣನ ಪಲಾಯನ ಜಾಗೆಡು ಉಂತುದು ಒರಿತು ಕೊರಡು ಕೈ ಮುಗಿದು ಕೇಳಿ ಪಲಾಯಗ ಸಂಗಡಿನ ಮಾನ ಪ್ರಾಣ ಮಾತ್ರ ವರಿಪುನೆತ್ತು ಮಾನ ಮಾತ್ರ ವರಿಪುನೆತ್ತು ಬುದ್ಧಿ ಪನ್ಪುನ ಹಕ್ಕಲುಂಡು ಖಂಡಿತವಾದ್ಲ ಇಂದು ಕಂಡನಿ ಮುಡಿದಿನ ನ್ಯಾಯ ಅನ್ನಂದಿ ಕೋಲು ಕರ್ತನ ತುಂಡಾಪುಂಡು ನೀರು ಕರ್ತನ ತುಂಡಾಪುಂಡು ಆಪುಜಿ ಎಲ್ಲೆಲ್ಲಿ ಜನ್ಮಗಳ ಕಂಡನಿ ಬಿಡಿದಿನ ಸಂಬಂಧ ಬಿಡ್ದು ಗೋಪುಜಿ ಇಜ್ಜಿ ಗೊತ್ತಾಗಿ ಅಂದು ರಾಜಿ ಪಂಚಾಯತಿಗೆ ಮತ್ತು ಇಜ್ಜಿ ಭಾರಿ ಪ್ರಯತ್ನ ಮತ್ತೆ ಅವು ಆ ರಾಜಿಗಳ ಬಗ್ಗಿನ ಹೊತ್ತು ಇತ್ತು ದಾನಾತನ ಗೊತ್ತಿರಿ ಕಣ್ಣನಿ ಬಡಿದಿನ ಅನ್ನು ಸಾಂಸಾರಿಕವಾಯನಂಚಿನ ಈ ಸಂಬಂಧ ಅಥವಾ ನ್ಯಾಯ ಇಂದು ರಾಜಕೀಯಕ್ಕೆ ಸೇರ್ತೀನಿ ಸಂಸಾರದ ನ್ಯಾಯ ರಾಜಕೀಯಕ್ಕೂ ಸೇರಿದ ಇಂಚೆನೆ ಈರ್ನ ನೋಂಪಿಲ್ಲ ಒಂಜಿ ಕೊರ್ಲೋಡು ನೋಂಪಿ ಆನೇಟ ಐಕ್ ರಕ್ಷಣೆ ಕೊರುಡಿ ಫಲಾಯನ ಜಾಗೆಡ್ ಉಂಟುದು ಯಾನಾಪುನಾಥ ಪುಣೆಪ್ಪೆ ಮೀರ್ದು ಪುಣ್ಯ ದೂರ ಈರೊಂಜಿ ಎನ್ನ ಮಾನಮ ಒರಿಪೋಡು ದಾನೆ ಕೈಕಂಜಿಲು ಕಿದೆಕ್ಕು ಬೊಗ್ಗುನ ಮುಲ್ಪಾನಿಂಚಿನ ಮರತ ಬೊಂಬೆನ ಒಡೆಪುನ ಓಪನ ಸಾಧಿಟ ಅಟ್ಟ ಕುಳ್ಳುದಿನಿ ದಾಯಕಂದು ಏನ್ವೆ ಏರು ಏರು ಮಲ್ಲ ಜನ ಏರಂದು ಗೊತ್ತಾಯ್ತು ಬಂಗಾಡಿದ ಅರಸು ಲಕ್ಷ್ಮಪ್ಪ ಬಂಗಾರಸು ಯಾನೇರಂದು ಗೊತ್ತುಂಟು ಏರಿಯಾ ದೇವ ಪೂಜೆ ಮಂಡೆ ನಾನು ಮುರ್ಚನಿಗ ಸೀಕುಂಡೆ ದಾನೆ ಮುನು ಅಂತೀಯ ಮೂಲು ಅಂತಾನೆ ಮಾನ ರಕ್ಷಣೆಗೆ ಎಂಕಿತ್ತ ಉಲಾಯ್ ಬೋಡು ಸಾದಿ ಬಿಡು ಎಲ್ಲವಲೆ ಎನ್ನ ಬುಡದಿ ಅಲ್ಪ ನೋಪಿ ಮಲ್ತೊಂದುಲ್ಲಾಲು ಆಲಗೆ ಆಲನ ತುಯರ ಉಂಡು ಸಾದಿ ಬಿಡು ಮರ್ಯಾದೆ ಸಾದಿ ಬಿಡಿಯ ಸಾದಿ ಬಿಡಿಯ ಎಂಕ ಬಾಯರಾ ಬಿಜಿ ಬೀರ ಆಲನ ತೂದೇ ಬೋಡು ಮೂಜಿ ಮೊಟ್ಟು ಮುಟ್ಟ ಬರೋಲಿ ಎಂಚ ಮೂಜಿ ಮೊಟ್ಟು ಮುಟ್ಟ ಎನ್ನ ಬುಡದಿನ ಪಾತ್ರ ನಿನ್ನಡ ಯಾನ ಕೇರೋಡೆ ದಾನೆ ಮೂಜಿ ಪಚ್ಚದಿಯರ ನಿನ್ನಡ ಕೇರೋಡೆ ಮೂಜಿ ಮುಟ್ಟುದಿಯ ಓಲೆ ಬರ್ಚಿ ಇಂದೋ ಒಂಜಿ ಪಚ್ಚದಿಯ ಜಾಗ್ರತೆ ಅಂತ ಅಂದು ಕೈಟಂಚಿನ ಗೊತ್ತಾಡತ್ತ ಕತ್ತಿ ಇಂದೋ ಮೂಜನ ಪಚ್ಚದಿಯ ಪತಿಯಂಗದಳು ಪೊರುಳುತ್ತ ಶೋಕಿಸುತ್ತಿದ್ದಳು ತುರುಳೆಯರಳು ತುರುಳಿಗೆ ತುರುಳೆಯರುಳು ಮಹಾ ತುರುಳೆಯನ್ನುತ್ತ ಶಂಕರ ಉಪಕಾರ ಮಲ್ಪೆರ ಬತ್ತಿನಾರು ಬಾರಿ ಎಡ್ಡೆ ಉಪಕಾರ ಮಲ್ತಾರೆ ಸ್ವಾಮಿ. ಅಯ್ಯೋ ದೇವರೇ, ಎನ್ನ ಮುಂಡದ ಬೊಟ್ಟು ಎನ್ನ ಕಣ್ಣಿಗೆ ಕಂತುಂಡೆ, ಎನ್ನ ಮೂಕುತ್ತಿ ಎನ್ನ ಕೆಕ್ಕಿಲ್ಲ ಕರಿಯಾಣಿ ಇರಿಗೆ ದಿನ್ನಾದ ಪೋಂಡೆ ತಂಗಡಿನ ಮಾನ ಪ್ರಾಣ ಒರಿಪೊಡದು ಬಂಡಿನೇಕ ಮುತ್ತೈಸರ ಭಾಗ್ಯನ ಕಳೆಯರೆ ಇರಿಗೆ ಎಂಚಾಂಡಲ ಮನಸ್ಸು ದೇವೇರು ಕೊರಿಯರು ಎಂಚಾಂಡಲ ಮನಸ್ಸು ಕೊರಿಯರು ತೂಲೆ ಎನ್ನಾಡ ಬರದು ಈ ಸ್ಥಿತಿ ನಾನು ಯಾರು ಬದುಕೊಡೆ ಯಾರು ಬದುಕೊಡೆ ಎನ್ನ ಬದುಕು ಕರ್ತುಂಡೆ ಯಾರು ನನ್ನ ತಾಯ ಬದುಕಡಿ ಯಾರು ನನ್ನ ತಾಯ ಬದುಕಡಿ ಎನ್ನಾರು ಇಂಚಿನ ಬಗ್ಗೆ ಈ ಭೂಮಿ ನಿಮಿತ್ತ ಬದುಕೈ ಆರು ಆಲೋಕರು ಸೇರಂದರು ಕಂಡನಿತ್ತಿನ ಪುಂಜೆಗೆ ಉಪಕಾರ ಮಲ್ಪನ ಕೆಲಸ ಅಣ್ಣ ಭಾರಿ ಪ್ರೀತಿದ ಕಂಡನಿ ಬಿಡಿದ್ದಿ ಮಕ್ಕಳು ಅಂಚಾದು ಮಕ್ಕಳಿಗೆ ಮಾತ ಅವಲೆ ಗೋರಿ ಕಟ್ಟಾದು ನೋಂಪಿ ಮಾತ ಮಲ್ಪಾದು ಯಾನು ಎನ್ನಾತಿಗೆ ಬೊಪ್ಪೆ ಮುಲ್ಪದ ಜಂಗತಿ ನಕ್ಕದಾಯಿ ನಂದರ ದರ್ಶನ ಸಂಗಾತ ಕಲಿಕೆಯೋ ಭೈತಲಿಂಗಿರು ತಿರುಬಾಯ ಒಂದು ದಿನದಲ್ಲಿ ಎದ್ದು ವಾಸಗೆ ವಾಸಗೆ ಇಲ್ಲದ ಉಲಾಯ್ಡು ಕುಲ್ಲೇರ ತೀರುಜಿ ಅಂಚಾದು ಪಿದಾಯಿ ಬತ್ತೀನೇ ಬತ್ತೀನಿ ಅಲೆ ತೂಲೆಗೆ ಬೆಲ್ಲದ ಕಡೆಗೆ ಪಿದಿನೆ ಬತ್ತಿಲಕ್ಕ ಸಾಲು ಗಂಟದ ಎನ್ನ ಇಲ್ಲ ಎದುರುಡು ಅವೇತೋ ಜವಣೇರಿ ಅಂಚಿಂಚು ತೂಪೇರು ಅಲೆ ಇಂಚು ನಿಲುಕುವೇರು ದಾಯಗಿ ಆ ಎನನು ತುಯರೆಗಿ ಯಾನಿ ಏರೇನು ಗೊತ್ತಾಣ ಇರೇಗಿ ಗೊತ್ತಿದ್ಯಾ ಈ ಬಂಟ್ವಾಳ ಪೇಂಟೆಡು ಆದಿ ವರ್ಷದ ಬಾಲೆಂಟು ಗೊತ್ತನ ಅಲ್ಪ ವರ್ಷದ ಪ್ರಾಯದ ಕಲೆ ಉಂಟ ಎನ್ನ ಪರಿಚಯ ಇಜ್ಜಾಂದಿನ ಕಲಿದ್ದೇರಿ ದಾನೆ ಆತು ದಸಾರ ಅಂಚಲೆ ಪೊಡ್ತಿ ಯಾನು ಒಂಜಿ ಘನತೆದಾಲಿ ನಂದಾರದ ಅರಸುನ ಬಲಕೈಯಾನು ಆರು ಒಂಜಿ ಬೇಲೆ ಬಂತೇರು ಆ ಬೇಲೆನು ಒಲ್ಪೋಡು ಬಂಡದು ಒಂಜಿ ನಲ ಮನೆ ಕಾತು ಕುಲೊಂದೆ ಬಂಟ್ವಾಳದ ಪೇಂಟೆಗೆ ಬರ್ಪುಣ ಇಜ್ಜಾ ಬಂಡದು ತೂವೊಂದುಲ್ಲೆ ಓಡೆ ಪೋತುಂಡು ಓಡೆ ಜುಮಾದಿ ಬಂಟೆಗೆ ಧರ್ಮ ನೇಮಾಂಡು ಮಾಡ್ಲಯನ ನೇಮಗಾನಗ ಅವಳು ದಾಲ ಸಾಮಾನು ಇಜ್ಜಿ ಬಂಡೇರು ಅಂಚೆ ಬಂಟ್ವಾಳದ ಪೇಂಟಿ ಬತ್ತೆ ಪೂರ ಪೇಂಟೆಡ್ಲ ಬಾಗಿಲು ಬಾರ್ದನೆ ಮಾರಿರೆ ಸನ್ನಿ ಮೇರಿಯರೆ ಬೊಕ್ಕ ಗುರ್ತದೇನು ಜೋರು ಮಲ್ತದ್ದು ಸಾಮಾನು ಮತ್ತೆ ದೆತ್ತುಗಡ ಯಾಕೆ ಓಡಿ ಬತ್ತೆ ಮಾರಿ ಸಾಧಿ ತತ್ತೇನ ಇಂದೊಂಜಿ ಸಣ್ಣ ಉಂಟು ಸನ್ನಿ ತುಲೆ ಬೆನಿಯರೆ ಸಂಕಡ ಅಂದೆಕ್ ಏರೇನ ಮಂಗೆ ಮಲ್ತದ್ದು ದಿನದೆಪ್ಪನೆ ತುಲೆ ಪಂಜಿ ಕೂಡ ಇಸಲು ಬಾಡುವಲ್ಲ ಪೆರಡೆ ಕೆಲ ಎತ್ತಂದ ಮಾಡ್ದ ಮಿತ್ತು ದಕ್ಕೊಡಿಜಿ ಜವಣೇರಿಗೆ ಅವು ನಂಗೆ ಮಾತು ಅವನು ಮಾರಿರೆ ಪಕ್ಕಡಿಜಿ ನಮ್ಗೆ ನಂಗೆ ದೇವರೇ ಅದೇ ಮುಂದಿಂಚಿ ನಾವು ಆ ಜವಣೇರಾಂಡಲ ಈ ಸೂಳೆ ಸಿದ್ದಿನ ಕಣ್ಣು ಹೊರ ಅಂಚುಂಚಿ ಮೆನ್ಕಂಡ ಯಾವು ಎನ್ನು ಇಲ್ಲದ ಒಲಗಿ ಬರ್ಪುನ ಅಂಡವಿ ಒಂದಚ್ಚಜ್ಜಿ ಕೇಂದೆ ಬಾರಿ ಮಿಸ್ಸಿದ ಜವನೆಗೆ ಹಾ ಅಪ್ಪ ಗಂಡ ಇಂದೇನು ಎಂಚೆಯನ್ನ ಇಲ್ಲದ ಉಲಗಿಲೆ ಪಡುವಂದು ಎಂಕೆ ಡೇನ ಗೊತ್ತುಂಟು ಎನ್ನ ಅಪ್ಪೆ ಪಂಡು ಕೊಡ್ತಿನ ಚಿನ್ನ ಮರ್ದುಂಡು ಪಂಚೋಳಿ ಬಚ್ಚಿರ ಜಪ್ಪುವೆ ಅವನಂಚೆ ಮಂತದ್ದು ದಕ್ಕುವೆ ತುಕ ಎಂಚಿನ ಸಾನಿ ಒಂಜಿ ದೂರ ದಾಯ್ದ ಮಾರ್ರೆ ಕೂಡೊಂದು ಬಿದಾರ್ದೆ ಮನಸ್ಸು ಇಂಚು ಪಿರ ಒಯ್ಪುಂಡು ಕಾರು ದುಂಬು ಬೋಪುಜಿ ದಾಯಿಗಿಂಚ ದಾಯ್ದನ ಆಹಾ ಬಲ ನಮಸ್ಕಾರ ಬಾರಿ ಬರ್ಲಲ್ಲ ನಿನ್ನ ಬುದರಿಂಚ ಎನ್ನ ಪುದರ್ ಸಿದ್ದು ಬಂಡಿದೆ ಬಂಟ್ವಾಲ್ದ ಆ ಸೂಲ ದಾದೇ ಪೂಂಜರೆ ಮಾತಕಲ್ ಪನ್ಪೆರ ಬಂದು ಈರ್ಲ ಅಂಚನೆ ಬನ್ಪುನ ಗುಡಿಯ ಬಾರಿ ಬರಲಿಲ್ಲ ಅಂದ ಏತು ಪ್ರಾಯ ಪ್ರಾಯ ಎಂಕ್ ಮರಣೆ ಅಮಸದಾನಿಗೆ ಪದ್ನಾಜಿ ಜಾರದು ಪದ್ನೇಲಕ್ಕೆ ಆರ್ದೀತನಾತೆ ಗೊತ್ತೇ ಆಪು ಜತ್ತ ಮರ ಇದೆ ಎಂಚಿನವಿ ಪದ್ನಾಜಿ ಜಾರ್ನೊಂದು ಗೊತ್ತೇ ಆಪು ಜತ್ತ ಏರಗ್ ಈ ಬಣ್ಣತ್ತ ಪದ್ನಾಜಿ ಜಾರ್ದು ಏನ್ ಎಂಚಿನ ಜಾರನ ಬನ್ನಿ ವರ್ಷ ಜಾರನೆ ಬನ್ನಿನಿ ಇಲ್ಲೇ ಇರನೆ ಇಲ್ಲಿ ಎನ್ನವು ಮಾಲಿಗೆದ ಆ ಮಾಳಿಗೆದ ಅಲ್ಲೇ ಪಂಚಾಂಗ ಪಾಡ್ದಿನಿ ಎನ್ನ ಅಜ್ಜಿ ಪದ್ದು ಗೋಡೆ ಏರ್ದು ಮಾಡಿ ಮಲ್ತೀನಿ ಎನ್ನ ಅಪ್ಪೆ ದುಗ್ಗುನ ಕಾಲುಡು ಇತ್ತ ಮಿತ್ತಡು ಮಾಳಿಗೆ ಒಂದುಂಡತ್ತೆ ಅವು ಮಾತ ಎನ್ನ ಬೆಗರಡೆ ಅವಡು ನಿನ್ನ ಇಲ್ಲಿಗೆ ಮಾಲಿಗೆ ಬೋರ್ನಾಗ ಏತು ಇಲ್ಲು ಜರಿದುಂಡ ಏರೇ ಗೊತ್ತು ಹೌದಾ ಈಗ ಮತ್ತು ನಿನ್ನ ಮಿತ್ತು ಬೋರ್ನಾಗ ಅವು ತೀರ್ತು ಬರೋಡು ಆ ಅವು ತಿರ್ತು ತೋಜುನು ಜರಿಯುನತ್ತು ಕರಿಯಣ್ಯ ಅಂದು ಮದ್ವೆ ಆತ ನನಗೆ ಎಂಕ್ಲಿಗೆ ಓಲು ಮದ್ಮೆ ಅವ್ವಾತಿ ಆ ಪನ್ಪುನಗೆ ಎಂದನ ಈ ಎಂಚಿನವು ಕೋಳಿಗೆ ಬಾಯಲ್ಲಿ ಹಲ್ಲಿಲ್ಲ, ಬಾಳಿಗೆ ಮೈಯಲ್ಲಿ ಮುಳ್ಳಿಲ್ಲ, ಸೂಳೆಗೆ ಲೋಕದಲ್ಲಿ ಗಂಡನೇ ಇಲ್ಲ. ಏರಿಜ್ಜಿ ಬನ್ನಿ ಉಂಡು ಊಡುಪುನಂಚನ ಜವಣೇರು ಮಾತ ಎನ್ನ ಕಂಡನ್ನಕಲು ಒಂದ ಅಂಡ ಯಾನಿ ಎರೇಗ್ಲ ಬೊಡಿದೆತ್ತವೆ ಅತ ಕರಿಯಣಿ ಮಿನಿ ಗಟ್ಟಿದವಳು ಗಟ್ಟಿದ ಉಂಡು ಅಂದ ದಾಯಗ್ ಇನ್ನ ಕರಿಯಣಿ ಇತ್ತು ಗಟ್ಟಿ ಅವಡು ನಂಡ ಉರುಡು ಏತ್ತು ಪೊಣ್ಣುಲೆನ ಕರಿಯಣಿ ಕಟ್ಟಿದ ಹೌದಾ ಈಗ ಪುಂಜರೆ ಅತ ಆಚಾರಿ ಮಾತ ತೂದು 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 ಆ ಉಂದಾವ ಇಂಚಾವ ಅಂಚಾವ ಅಂಚತ್ತು ಒಂದು ಗೊತ್ತುಂಡೆ ಎಂಚೊಂದು 10 ಜನ ವಂತಿಗೆ ಬಾಡ್ದ ಮಲ್ದನ ಒಂದು ಒರಿಯೊರಿಯನ ಬದುಕತ್ತು ಪೆದ್ದದು ಜಾತ ಹೌದಾ ಈಗ ಏನೇ ಪೆದ್ದೆರುಂಡ ಬನ್ಲೆಗೆ ಅವು ಇಜ್ಜಪ್ಪ ಹ್ಮ್ ಹ್ಮ್ ಸಾರ ಜನ ಪೋಯಿನ ಸಾದಿಡು ಪಜಿರು ಕೊಡಿಪುಂಡವು ಆ ಬೊಕ ಸೂಲೆಲು ಪೆದ್ದೇರುಂಡು ಅವ ಅವರಿಗೆ ಇಜ್ಜಿ ಅಂಕ್ಲಿಗೆ ಅತಿಯ ಹ್ಮ್ ಬಾಯ್ಡೆ ಪಾತೇರ್ ನನ್ನ ಉಳ್ಳೈದರು ಓ ದೇವರೇ ಎನ್ನ ಮರಲು ತುಲೆಗೆ ಏನೇನು ಸಾಧ್ಯತೆ ಬಳೆ ಬಲೆ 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 ಅಲೆ ಪರಾಕು ಮುಗ್ಗಲಿಗೆ ಎನ್ನ ಅಪ್ಪನ ಕಾಲದ ಒಂತೆ ಹದೋಟು ಕುಲ್ಲೇವೆ ಆ ಪೊಲಿದು ಪೋವು ಹ್ಮ್ ಅತ್ತೆ ಪುಂಜರೆ ಇನಗೆ ಬೆಚ್ಚನ ಹೊರೊರ ಬೆಚ್ಚ ಆಪುಂಡು ಅಂಡಳಿಗೆ ತಂಪು ಅಂಚತ್ತಿ ಅನಿಕೆ ಎನ್ನಿ ಇನಗೆ ಪರಿಯರಿಗೆ ಅಸರಿಗೆ ಇಂಚಿನ ಕೊರಡು ಉಲಿ ಬರ್ಪುಂಡು ಹೆಚ್ಚು ಬೆಚ್ಚ. ಅಂದ ಬೆಚ್ಚನ ಅಪಗಂಡ ಇರೇಗು ಪೇರು ಅಂದ ಓ ದೇವರೇ ನಿನ್ನ ಸಂತಾನ ಅಡಗಿದ ಕೋರೆಗೆ ಮಾರಿ ಸಂತ ಆ ಗಂಟೆ ಪುಚ್ಚೆ ಆ ಪೆದಲ್ಲದ ಗಂಟೆ ಪುಚ್ಚೆ ಬತ್ತದಲ್ಲಿ ಕುದುಪೆಗೆ ಬಾಯಿ ಪಾಡ್ದು ಪೇರು ಮಾತ ಬೊಕ ಬಲಟ್ಟದಿಂಡಲ ಕುದುಪೆಗೆ ಬಾಯಿ ಮುಚ್ಚಿದಿಂದ ಪುಚ್ಚೆ ದಿಕ್ಕುಂಡಯ್ಯ ಅವು ಒಂದತ್ತೆ ಗಂಟೆ ಪುಚ್ಚೆ ಅದ ಅಂದೊಂದು ವಾ ಉಪದ್ರ ವಾ ಉಪದ್ರ ಅನ್ನ ಆ, ಸ್ವಂತ ಬೇರೆ ಎಂಚಿನ ಪುಂಜರೆ ಇರು ಅಂಚೆ ಕೇಂದ್ರೆಗಾವ ಪುಂಜವರಡ ದಾನಕೇನಂದೆ ಸ್ವಂತ ಪೇರ ಒಂಜೆ ಇಲ್ಲಲ್ಲಿ ಬೆತ್ತನ ಸಾಂಕದು ಪೇರು ಬೇತನು ಹಾ ಹಾ ಇನ್ನು ಬೇತಗುಣ ಓ ಅಂಚ ಬೇತಗುಣದನ್ನು ಸ್ವಂತ ಬೇರೆ ಆಪುಂಡ ಅವತ್ತು ಅಂದೆ ಪುಂಜರೆ ಇರೇಗ ಬೊಂಡ ಅವ ಉಂಡ ಅಂದ್ ಅಲೆ ಒಲ್ ಕೋಡಿಡ್ತು ಯಾರ ಬರದಾರೆ ಒಂಜಿ ತಾರೆ ಪರಾತಾರೆ ಅಂಚಿ ತೋಡುಗು ಮಗುರ್ಲಕೊಂಡು ಆ ಪರಾತಾರೆ ರಡ್ಡು ಬೊಂಡ ಉಂಡು ಇಪ್ಪಡು ಹ್ಮ್. ಅವೇರಾಳ ಪರಬೇರು ಇತ್ತುಂಡ ಅಸಲಿಗೆ ಬರು ಅವು ಒಂದೇ ಇದೆ ಆ ಕೊಂಡ ಕುಯ್ಯರೆಲ್ಲ ಜನ ಇದ್ದಿ. ಉಂತಲೆ. ಅಯ್ಯೋ ಪೂಜೆರೆ ದಾಯಗಿಂಚ ಮಸರ ಮಲ್ತು ಏನ್ ದಾಯಗಿಂಚ ಅಂತಂದು ಗೊತ್ತಾಯ್ತಾರೆ ಈಗ ಎಂಕ್ ಒಂಜಿ ಆಸೆ ಉಂಡು ಮರಲು ಅತ್ ಏ ಮರ್ಲತ್ತು ಆಸೆ. ಇರ್ನೊಟ್ಟು ಗೊಬ್ಬುಗ ಅಂದು ಎಂಜಿನ ಆಟ ಎಂಜಿನ ಆಟ ಇರ್ನೊಟ್ಟುಗು ಓವಾಟಯ ಹ್ಮ್ ಓವಾಟ ಬನ್ನು ಚೆನ್ನದ ಆಟ ಏರಿಯಾ ಗುತ್ತುದಾನ ಬರ್ಕೆದಾನ ಹ್ಮ್. ಅರಮನೆದಾನ ಇಜ್ಜಪ್ಪ ಅಥವಾ ಓವಣ್ಣ ಬುಡ್ದಾನ ಹ್ಮ್. ನಿನ್ನ ಅಮ್ಮ ಏರಿಯಾ ನಿನ್ನ ಅಪ್ಪೆ ಮದ್ಮೆ ಆತಂಡ ಹತ್. ಲಡಾಯ್ದ ಕದಿಮೆಯಾನ ಎನ್ನ ಎದುರು ಚೆನ್ನಗುಪ್ಪು ನಾನು ಅಪ್ಪುಜ ಆ ಹಾ ಹಾ ಗೊತ್ತಾಳಿ ಅಲೆ ಎಲ್ಲೆ ಜೋಕುಲು ಸಮೇತ ಚೆನ್ನೆ ಗೊಬ್ಬುಗ ಒಂದು ಲೆತ್ತುಂಡ ಬರಂದೆ ಕುಲ್ಲಣಕಲ್ ಏರ್ಲೆಜ್ಜಿರಿ ಅವೆಂಚಿನ ಮುಖದ ತಿರ್ತು ಮೀಸನ ಇರಗ್ ಅತ್ತೆ ಅವು ಮೈಪು ಸೂಡಿ ಬೊಕ ಎಂಚಿನ ಒಂಜಿ ಪೊಣ್ಣು ಈತು ಪೊರ್ಲದ ಪೊಣ್ಣು ಚೆನ್ನೆ ಗೊಬ್ಬುಗಂದು ಬಂದ್ ಲೆಪ್ಪುನಗ ಬರಂದಿನ ಆಣ ಇರು ಇರ್ನ ಬಂಜಿಡು ಕೈಪಂಡೆ ಇಜ್ಜಿ ಅವು ಅಪ್ಪೆನ ಬಂಜಿಡು ತಿರ್ತು ಬುದಾನೆ ಪುಡದು ಸುದ್ದಿ ಪಾತ್ರೆ ಪಾಡುವ ನಿಕ್ಕಿತ್ತೆ ಬೊಕ್ಕ ಹಾ ಚೆನ್ನಗುಪ್ಪು ಚೆನ್ನೆ ಗೊಬ್ಬು ಬಲೆ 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 ಚೆನ್ನ ಬೊಚ್ಚಿ ಹ್ಮ್ ಚೆನ್ನ ಒಂದ ಬೊಕ್ಕ ಪಗಡೆ ಗೊಬ್ಬುಗ ಪಗಡೆ ಅಂದಂದು ಪಗಡೆ ಧರ್ಮ ಕೊಡ್ಚಿ ಬೊಕ್ಕ ಯಾಕಂದ್ರೆ ನಿಘಂಟದ ಮಿತ್ತು ಗೊಬ್ಬು ಎಂಚ ನಿಘಂಟು ಹಿಡ್ದಿ ಈಡಿ ಹಾ. ಇಂಚಿನ ಹಿಡಿದಿ ಬಂಗಾರಿ ನೋಡು ಹಾ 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 ಹಂದು ಒಂಜಿ ಇಂಚ ಒಂಜಿ ಮಲ್ಪುಗ ಒಂಜಿ ವೇಳೆ ಗೊಬ್ಬಿನ ಐತೆ ಈರು ಸೋತರ ಬಂದಾಂಡ ಅಲೆ ಇರ್ನ ಮೇಟಿತ್ತಿನಂಚಿನ ಪದ್ಯ ಈ ಬಂಗಾರಿ ಆ ಮುತ್ತದ ಮುಂಡಾಸು ಅವ ಮಾತ ಎಂಕ್ ಯಾನು ಸೋತಂಡ ಹ್ಮ್ ಈ ಸೋತಂಡ ಯಾನೆ ಸೋತುಂಡ ಯಾನೇ ಇರೇಗತ್ತೆ ಈಲ ಬಿಡ್ತಿ ನಿನ್ನ ಸುತ್ತಲು ಬಿಡ್ಚಿ ದಾಯಿ ದಾಯಿಗೆ ಇದು ಮತ್ತೆ ಏರೇರ್ ನಾನ ಏರೇ ಗೊತ್ತಾ ಮುರಿಯೋದ ಮತ್ತೆ ಎಂಟು ದಾಯಿ ಮರ ಕೊಡ್ತೀಯಾ ಪೂಜಾರೆ ಪಗಡೆದ ಹಾಸು ಪರಾತ್ ಅಲ್ಪ ಮುಲ್ಪ ಪರಿದುಂಡು ಕೈ ಪಾಡ್ನಂತೆ ಮೆಲ್ಲ ಅವೇ ಜೀತಿ ಎಂಕ್ ಹರೆ ಇರೇಗ್ ಅತ್ತೆ ಗೊಬ್ಬ ಅಲ್ಲೇ ಸೋತು ಬಿಟ್ಟು ಮಲ್ಲ ಅತ್ತ ಹಾ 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 ಪೂಜಾರೆ ಕುಡಂಜಿ ಗೊಬ್ಬ ಎಂಕ ಹರೆ ಅಲ್ಲೇ ಬರ್ತೇನೆ ಅಂದ ಅದೇ ಕೂಡ ಒಂದು ಆಟ ಅಲ್ಲ ಯಾನೆಗೆಂದಿನಿ ಏರಿ ಆಯನ ಉಲಾಯಿ ಬುದ್ಧಿಯಪ್ಪ ಬಾಕಿ ಅವು ಅಲ್ಪ ದೈವಗ್ ಎಣ್ಣೆ ಕೊರಿಯರ ಅಂಡಿಗೆ ಅಂಚೆ ಬರ್ಯರ ಉಂಡಿ ಎಣ್ಣೆ ತಿಪ್ಪಿಲ್ಲ ಯಾನು ಬರ್ತಾನೆ ಮತ್ತೆ ಇರು ಬರೋಡಿಗೆ ಹಾ ಗಗ್ಗರ ನೀರನ್ನು ಬರ್ತಾನೆ ಮುಂಜಾನೆ ಗೊಪ್ಪು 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 ಅದೇ ಕೂಡ ಒಂದು ಆಟ ಯಾನೆಗೆಂದಿರಿ ಎಂದರ ಮರಗಿ ಅದೇ ಹಾ ಆಯ್ತು ಇರಪ್ಪ ಬತ್ತೆ ನನಗೆಲ್ಲ ಗಗ್ಗರ ದಿಯರ ಅಂಡಿಗೆ ಮುಜಿಗಾಸ್ತೆ ಗಗ್ಗರ ದೇವ ಓ ದೇವರೇ ಇಂದಕ್ಕೆ ಭಾಷೆ ಇಜ್ಜಿಯ ಆರು ಗೊಬ್ಬುಡು ಸೋತದ ಮರ್ಯಾದೆ ಪೋಂದುಂಡು ಪೂದಿವೆ ಅನಿಯರೆ ಪೂಜಾರ ಬಾತರ ಬಾತರ ಗೊಬ್ಬು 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 ಹಿಂದೆ ಕುಡಂಜಿ ಗೊಬ್ಬುಡ್ಲ ಯಾನೆಗೊಂದಿನಿ ಯಾನೆಗೆಂದಿಯೇ ಅಲ್ಪ ಅನಿಯರ ಅಂಡಿಗೆ ಆ ಪ್ರಸಾದ ಬುಲ್ಲೆ ಬಲ್ಲೆ ಇದ್ದಾನೆ ಕೂಡ ಮೂಲ ಹಾಲ್ನೊಟ್ಟಿಗೆ ಮಾತಾಡ್ತು ಪೂಜಾರಿ ಕುಡಂಜಿ ಗೊಬ್ಬು ಒಂದು ಬಾಕಿ ಇತ್ತು ಗಿಜ್ಜಾವು ಅಂತೆ ಓಡಾಡ ಗಿಚ್ಚವು ಗಿಜ್ಜಾವನಂటే ಯಾರು ಬಿಸ್ಸೇದಿ ಅವು ನೋಡ್ಸೇವಿ ಏತು ಮತ್ತೆ ಇಲ್ಲಿ ಬದುಕಿನ ಗಿಚ್ಚದೇನದ ಅವೇ ಚಿನೋ ಕೇಳಿ ಅವು ಕೈ ತಂಗಿಲ್ಲ ಕೆಬಿತ ಮುಂಡಾಸ್ ಮತ್ತೆ ದಿಲ್ಲೆ ಭಾರಿ ಆಸಕ್ತಿ ಏಪಲ ಸಿಕ್ಕು ಜಿಂಚಿನ ಪುಂಜರೆ ಒಂದು ವೇಳೆ ಕಟ್ಟುನಿ ಇದು ಉಳುವಾದ ಮಾರಿ ಕುಡಿತ ಮಾರಿಯಮ್ಮ ಓ ಗೊಬ್ಬು ಗೊಬ್ಬು ಇತ್ತೆ ಹಾ ಗೊಬ್ಬನು ಒಡೆ ಗೊಬ್ಬನು ಗೊಬ್ಬಿಯ? ಈಡುದಾಲ ದೀ ಅಡ ಗೊಬ್ಬನಿ ಸಾಲ ಸಾಲ ಅಂದಿ ಓತಾರಿ ಏರು ವಾ ಊರ್ದಾರಿ ಸೂಳನ ಇಲ್ಲಡಿ ಏಪಲ ಸಾಲ ಕೇಳ್ನ ಉಂಡೈರೆಗೆ ಸಾಲಾಪುಜಿ ನಡಪೋರ ಇಜ್ಜೆತ್ತೆ ಮಾತ ಸೋತು ಹೋಯ್ಜಿಂಡ ಹೋಯ್ತಿಡ ಅಂದ್ರೆ ನರ್ನು ನಾಯಿ ಬಿಡಿಯಪ್ಪ ನಾಯಿ ಬಿಡು ನಾರ್ನೇರು ನಮ್ಮೆ ಎನ್ನ ಬೇರೆದಾಯಿ ಹೋಪುಜಿಯ ಹೋಗುಜ ಹೋಗುಜ ಹೋಪುಜಿ ಅಂದ್ರೆ ನಾರ್ನು ಬಾಕಿಲು ತೋಜಲ್ಲ ಬಾಕಿಲ್ ಪಾಡಾಡ ಓಡ ಸೂಲೆನ ಸಾವಾಸ ಎಂಕೆ ಇಚ್ಚ ಇಂಚ ಅಂಡ ಬೊಕ್ಕ ಬಾಕಿದ ಜವನೇರ್ನ ಕತೆ ಎಂಚಿನ ಬಲೆ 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 ಆ ಭೂತ ಕಟ್ಟದ ಮಾತ ತಯಾರಾಯ್ನಕು ಬಲಿ ಬಲಿ ಅಂದೆ ಬಲೆ ಬೇಗ ಬಲಿ ಕೊಡ್ತು ಮಾತಾಡ ಕೂಡ ಐದು ಸಾವಿರ ಹೆಚ್ಚು ಕೊರಡು ನಿಂಗೆ ಬಲಿ ಅಲ್ಲಿ ಗುರಿಕಾರ ಒರಿಯಲ್ಲ ಬರ್ತಾ ಅಂತ ಬರ್ತೀರಿ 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 ಬಲಿ ಗುರಿಕಾರ ನಮಸ್ಕಾರ ಇತ್ತೆ ವಿಷಯ ಗೊತ್ತುಂಡತ್ತ ಇವರಿಗೆ ಒಂದು ದನಿಕ್ಕುಳು ಅಲ್ಪೊಳ್ಳೇರು ಬರ್ಪೆನ್ ಮಂತೇರು ಮುಂದುವರ್ಸಲ್ಲಿ ಬುಲ್ಯೋಗಾನಗ ಅಂದು ಮುಂದುವರ್ಸ ಅಂದು ನಮ್ಮ ಮುಂದುವರ್ಸಗಾರ ಬರ್ಬೇಕು ಬುಕ್ಕದಾದ ಅನ್ಕೊಂಡು ದೈವ ಗೊತ್ತುಂಡ ದೈವನ ಕಾಪಾರ ಅಂದು ಸುಮ್ಮ ಉಂಟು ಗತ್ತಪ್ಪನ ಈರ್ ಪನ್ಪರೆ ರೆಡಿ ಏನೇ ಹಾಂ ಸ್ವಾಮಿ ದೈವ ಪನ್ಪುಂಡಾನಂದ ಮಂಡ ಪನಿಯರ ದಾಲಜ್ಜಿ ಪೂರ ಮಾಯದ ಕಣ್ಣು ಗೊತ್ತಿಗೆ ಅತ್ತ ಅಂಚ ಆಂಡಲ ಎಂಕ್ಲೆ ಗೊತ್ತಿತ್ತು ರಡ್ಡು ಪನ್ಕನೆ ಪನ್ಕದೆ ಅನಾದಿ ಕಾಲದ ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯದ ಸಾಧಿ ನಾಗನೆಡೆ ಸರ್ಪ ಜಡೆ ತಿಂಚಿತ್ತಿನ ಮಣ್ಣು ವಾ ಕಾಲಡು ವಾರು ಉಪ್ಪಡು ಬತ್ತಿ ನೆಲೆಯ ಮಿತ್ತು ಸ್ವಾಮಿಗಳ ಸಿತ್ತು ಭೂಮಿಗಳ ಸತ್ಯಗಳು ಗೊತ್ತುಂಡು ಅಂಚ ಅದು ಪುನಃ ಮೂಲ ಎತ್ತಿನ ಮಾತ ನಡತೊಂದು ಅಂತ ಕಡದ ಬುಕ್ಕದ ಮಾತಲ ನಿಕ್ಲೆಗೆ ಗೊತ್ತುಂಡು ನೆಂಚಿನ ಎಂಕ್ಲೆ ಹೆಚ್ಚಾದ ಪನ್ಪುನಂಚಿನ ದಾಲಜ್ಜಿ ಸ್ವಾಮಿ ದೈವ ಈಸೈತನ ಕಳಪೋಬಾರ್ದು ಅಮೃತತ್ನ ಎಂಕ್ಲೆ ಕೊಯ್ದು ನುಡಿಕೊರ್ದು ಕಾಪಾಡು. ಸಂತೋಷ ಸಂತೋಷ ಗುರಿಕಾರ್ಲೆ ಇನಿ ಕೊರ್ಪಿಂಚಿ ಸೇವೆ ಪರಕೆದನ ಕಾಲಾವಧಿ ಒಂದೋ ಪಂಡ ಎಂಕ್ಲ ಪೂಂಜೇರು ಪೆಟ್ಟಿಗೆ ಪೋಪುನಂಚಿನ ಪೊರ್ತುಡು ಬತ್ತಿನ ಬೊರ್ಲುದೊಂಜಿ ನೇಮ ಕೊರ್ಪಂದ್ ಮಂತೇರಿಗೆ ಐನೇ ಅವೇ ಮತ್ತೆ ವ್ಯವಸ್ಥೆ ಆರೆ ಮಲ್ತದೇರಿ ದನ ಅನಿವಾರ್ಯ ಕಾರಣ ನೋಡಿದ ಹತ್ರ ಅವ್ರು ಪೀರ ಒರಿತೀರಿ ಮಲ್ಲೆಜ್ಜಿ ಇತ್ತೆ ಮಾಯಾಡಿ ಎಂಕ್ಲ ಎಂಚಿನ ಬಂದ್ಪುಣ ನಿಕ್ಕಾರ್ ಬೋರ್ಡ್ ನನ್ನ ಐನತ್ ಬೇಗ ಈ ಬರ್ಪಾಲ ಅಂಚ ಬರಡು ತಿನ್ನಕ್ಲು ಬೈಜರತೆ ಅವೇ ಸಮಸ್ಯೆ ಇತ್ತೆ ಬರ್ಪವೆ ಬರಡೈನಕ್ಲು ಬೈಜರ ಅಂಚೆ ಎಂಕ್ಲ ಮೂಚಿ ಮೂಚಿ ಕಟ್ಟು ಬರ್ಪ ಬರ್ಪವೆ ಜಿಮ್ಮಾದಿನ ಗಕ್ಕರದ ಸೊರ ಹೊರತಿಲ್ಲ ಸೂಲ ಸಿದ್ದುನ ಗೆದ್ದಿದ ಸೊರ ಗಡ್ಡೆ ಕಾಣುತ್ತೆ. ಈ ಮಾಯಗಾರಿ ಎಂಗಳ ಚರ್ಮ ದೃಷ್ಟಿ ನಿನ್ನ ಮಾಯದ ದೃಷ್ಟಿ ನಾನು ಬೋಡೊಂದು ಪೋತೇನ ಬೊಡ್ಚೊಂದು ಪೋತೆ ಸನ್ನಿಧಿ ಬರ್ತಾವು ಪೂಂಜರ್ಲೆ ಅಂಚಾಂಡ ಈ ತಪ್ಪು ಮಂತ್ರ ವಿಚಾರ ಗೊತ್ತಾಂಡು ಆಂಡ ಇದಕ್ಕೆ ಸ್ವರ್ಗದ ಬೂಲ ಬೂಲ್ಯ ಬೋಡಿ ಅಥವಾ ನರಕದ ಬೂಲ್ಯ ಬೋಡಿ ಏಕ ಮಾತಾಯಿ ಬೊಕ್ಕದನ ಸ್ವರ್ಗ ಇಂಚಿನ ನರಕ ಸ್ವರ್ಗದ ಬುಳ್ಳಿನೇ ಗೊತ್ತು ಸ್ವರ್ಗದ ಬುಲ್ಲ ಮಾಡುತ್ತೆ ಸ್ವರ್ಗದ ಬುಲ್ಲ ಮಾಡುತ್ತೆ ಪೂಂಜರ್ಲೆ ಕಾಲ ಮೀರಿದುಕೊಂಡು ಆಯ್ನಾದ ಬೇಗ ಇಂಗಳು ದಂಡಯಾತ್ರೆಗೆ ಬಿದಾಡ್ದಿನ ಕುಳ್ಳಮ್ಮ ಎದುರಾಯ್ದು ಉಂತಿನಂಚಿನ ಮಾತೇರ್ನಾಕು ನಮ್ಮ ಸೋಪಾದ ಗೆಂದೊಂದು ಬತ್ತದ ನಮ ಅಂದಿ ಉಂತು ದಿನಂಚೆ ಜಾಗ ಉಂಡ ಉಚ್ಚಿಲದ ಬೋಡು ಈ ಜಾಗಡು ಉಂತುನಾಗ ಪೋಡಿಗೆ ಅವರ ಶುರುವಾತದೆ ದಾಯಕೆಂಡ ಮೂಲೋರಿ ಬಾರಿ ಮಲ್ಲ ಪರಾಕ್ರಮಿ ಉಲ್ಲೆಗೆ ಆಯನ ಸೋಪವರ ಸಾತ್ಯಜಿ ಬನ್ಪೆರಿ ದಾದ ಮಲ್ಪೋಡು ಎನ್ನ ಶಕ್ತಿ ಆಯ್ತನಲ್ಲ ಎನ್ನ ಮಂತ್ರ ಶಕ್ತಿ ಕಟ್ಪೆ ಕಟ್ಪಿದೆ. ಸ್ವರ್ಗದ ಮೂಲೆಯನ್ನು ಜುಮಾದಿ ಕೊರಿ ಅಂಚಂಡ ಜುಮಾದಿ ಕೈ ಬಿಡಿ ಎಂದರ್ಥ. ಅಪ್ಪೆಲ್ಲ ತೀರಿಯರು ಮಾಮಣ್ಣೆಲ್ಲ ಪರಲೋಕಕ್ಕೂ ಸಂದಿಯರು. ಈ ಪೊರ್ತುಡೆ ನಂದಾವರದ ನಂದರಸಲು ಅವಳು ಕೇರಳದ ಅರಸರಿ ಬೈದೆಗೆ ಮೂತರಸು ನೀಲೇಶ್ವರಡ್ದು ಆಯ ದಂಡದೆತ್ತೊಂದು ಬರ್ತದೆ ಎಂಕಲ್ನ ದಂಡದ ದಳವ ಅದು ಎದುರುಂತೋಡೊಂದು ಪಂತೇರು ಓಲೆ ಬರೆಯರು ಮೂಲನ್ನ ನರಕ ಬತ್ತೊಂದು ದಾಯಿ ಪುಣೆ ಅಂಚಾದ ನಂದಾವರೆಗೂ ಬರ್ತದೆ. ಏತೋ ದಿನತ ಲಡೈ ಮಾತು ಅವೊಂದುಂಡು ಇನಿ ಕತ್ತಲೆ ಒಂದು ಬತ್ತಂಡು ದಂಡದ ಪೂರ ಜಪ್ಪುಲಿಂದ ಅಪ್ಪಣೆ ಮಲ್ತದೆ. ಸೋಮನಾಥೇಶ್ವರನ ದೇವಸ್ಥಾನದ ಬಾಕಿಲಿಗೆ ಬೈದೆ ಕತ್ತಲೆದ ಕುರಿತು ಸ್ವಾಮಿ ಈ ಬತ್ತಲೆ ನಟ್ಟೊಂದು ಪಯಂಡಲ ನಿನ್ನ ಭಕ್ತರಿಗೆ ಮುತ್ತು ರತ್ನ ವಜ್ರ ವೈಡೂರ್ಯ ಸಂಪತ್ತನ್ನು ಕೊರಪುನಂಚೆ ತನ್ನ ದೇವರಿಗೆ ಇಂದ ನೀರ್ಡು ಪಾಡು ಪೇರ್ಡು ಪಾಡು ಕತ್ತಲೆದ ಪೊರ್ತುಡು ನಿನ್ನ ಈ ದೇವಸ್ಥಾನದ ಗೋಪುರಡು ವಿಶ್ರಾಂತಿಗಾದ ಜಪ್ಪುವೆ ಸ್ವಾಮಿ ಸೋಮನಾಥೇಶ್ವರ. ಲಕ್ಕಂಡೆ ಮಿನಿ ಐಕ್ ಬೋಡದು ಎನ್ನ ಕೈಟಿತ್ತು ನಂಚೆ ಬಸ್ಪಣ ಆಯ್ತು ಪಾಡ್ದು ಕೈಟ್ ಬತ್ತಿನ ತಿರಿಯಾಡು. ತೂಪುಡು ಮಂಡೆ ಅಪಗಾಂಡ ಒಂದು ಕಾರ್ಮಿಕದ ಮಂಡೆ ಅಂದ ಲೆಕ್ಕ. ಅಪಗಾಂಡ ದೇವ ಪೂಂಜವರಿ ದೈವಾಂಶ ಸಂಭೂತೆ ಬಂದ್ಬಿಟ್ಟು ಅಡ್ಡು ಪಾತ್ರೆ ಅಪಾನು ನಿಂಚನೆ ಬುಡ್ಪಿನತ್ತೆ ಚಂದನದ ಪೆಟ್ಟಿಗೆ ಹಿಡಿದು ಓಡು ಶ್ರೀಗಂಧದ ಪೆಟ್ಟಿಗೆ ಹಿಡಿದು ಇದು ಕಡಲ ಬರಿಕು ದಗದು ಬುಡ್ಕ ದಾದಾಪುಣದು.